ಯಾನ್ ಎನ್ನ ಇಲ್ಲಲ್ಲ ಎನ್ನ ಬಿಡಿದ ಜೋಕುಲು ಪೂರೆಲ್ಲ ಎಂಕುಲು ತುಳು ಮೂವಿ ಬಿಡುಪುನೇ ಇಚ್ಚೆ ಅವು ಟೈಟಲ್ ಇರ್ದ ಹತ್ರ ತೋಜುಡ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಗುಂಜಿ ಏತ್ ಕಷ್ಟ ಬರ್ಪುಂಡ ಐತ 10 ಪಾಲು ಕಷ್ಟ ಬೈದಿನಿ ಇಡೀ ಟೀಮ್ಗೆ ಫೇಸ್ ಮಲ್ದಿರ್ ಮಾತಿರ್ಲ ಈ ಮೂವಿಗೂ ಏರ್ ಬರ್ಪೇರು ಏರ್ ತೂಪೇರು ಅಕಲಿಗೆ ರೋವನ್ ಕಾರ್ಪೊರೇಷನ್ ಪರವಾದ ಎಂಕುಲು 10% ಡಿಸ್ಕೌಂಟ್ ಕೊರೊಂದಿಲ್ಲ ಏರಣ್ಣ ಮೂವಿಗೆ ಹೋಯ್ದು ದಾದಾಂಡ ಆಯ್ತ ಟಿಕೆಟ್ 19 ಅಕ್ಲೆಗೆ ಎಂಗಲ ಸೈಟೆಡ್ ಆವಡ್ ಫ್ಲಾಟೆಡ್ ಆವಡ್ ಒಂಜಿ ಪ್ರೈಸ್ ಉಂಡು ಎಂಕಲ ಐಟ್ 10% ಎಂಕುಲು ಡಿಸ್ಕೌಂಟ್ ಮಾಲ್ತು ಕೊರಪ ಒಂಜಿ 2 ವಾರ. ನಮಸ್ಕಾರ ಮಾತೆರೆಗ್ಲ ಸೇರ್ದಿನ ಅಂಚಿನ ನಮ್ಮ ಮಾಧ್ಯಮ ಮಿತ್ರರು ವಿಜುವಲ್ ಮೀಡಿಯಾ ಅಂಚನೆ ಪ್ರಿಂಟ್ ಮೀಡಿಯಾ ಡಿಜಿಟಲ್ ಮೀಡಿಯಾ ಮಾತೆರೆಗ್ಲ ಒಜ್ಜೆ ಪಾತೆರಡು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ತಂಡದ ಪರವಾದ ಮಾತೆರಲ್ಲ ಎಂಕುಲು ಬಾರಿ ಮೋಕೆಡ್ ಎತ್ಕೊಂಡೊಂದುಲ್ಲ ಇನ್ನಿತ ಒಂಜಿ ಎಲ್ಲಿಯ ಗೆಟ್ ಟುಗೆದರ್ ಪನಿಯರೆ ಇಷ್ಟಮಲ್ಲ ಒಂಜಿ ಔತಣ ಕೂಟ ಅವತ್ತಂದೆ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಚಿತ್ರ ತಂಡ ಏರುಲ್ಲೇರ ಸಕಲ ಒಂಜಿ ಕಿರು ಪರಿಚಯ ಮಲ್ಬರೆ ಹೆಂಕಲ್ ಮಾತ ಒಟ್ಟು ಸೇರಿದ 9 ಜನವರಿ 31 ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ತುಳು ಸಿನಿಮಾ ರಿಲೀಸ್ ಆವೊಂದುಂಡು ವರ್ಲ್ಡ್ ವೈಡ್ ಅವತ್ತಂದೆ ನೆಡ್ದುಂಬು ದುಬೈ ಏನಂಚನೆ ಕುಡ್ಲಡ್ ಪ್ರೀಮಿಯರ್ ಆತನು ಸೊಂಚ ಅದು ಬಾರಿ ಅಡ್ಡೆ ಪಾಸಿಟಿವ್ ರಿಸಲ್ಟ್ ಬೈದನು ಸೊಂಚ ಅದು ನೇನು ನಿಖಲ್ನ ಎದುರು ಎಂಕುಲ್ ಪಟ್ಟರೆ ಹುಲ್ಲ ಅವತ್ತಂದೆ ನಮ್ಮ ಈ ತಂಡಗ ನಮ್ಮ ತುಳು ಚಿತ್ರರಂಗಡೆ ಒಂಜಿ ಎಡ್ಡೆ ಸಾದಿಡು ಪೋವೊಂದುಂಡು ಒಂಜಿ ಬೆಳವಣಿಗೆ ಆವೊಂದುಂಡು ಒಂದು ಪನ್ಪುನ ಒಂಜಿ ಉದ್ದೇಶದ ಇದು ಈ ಸಿನಿಮಾನ ನಮ್ಮೊಟ್ಟಿಗೆ ನಮ್ಮ ಪ್ರೊಡ್ಯೂಸರ್ ನಗ್ಲೊಟ್ಟಿಗೆ ಕೈ ಜೋಡಿಸಾಯರೆ ಫಾರ್ ದ ವೆರಿ ಫಸ್ಟ್ ಟೈಮ್ ತುಳು ಚಿತ್ರರಂಗಕ್ಕೆ ತುಳು ಚಿತ್ರಗೆ ಏರ್ಲ ಏನಿ ಮುಟ್ಟ ಒಂಜಿ ಫಿಲ್ಮ್ಗೆ ತೊಂದು ಯಾನ್ ಪ್ರೆಸೆಂಟ್ ಮಲ್ಪುವೆ ಪನ್ಪುನ ಒಂಜಿ ವಿಷಯಡ್ ಊಲ ಇಜ್ಜಾಂಡ ಆತ ನಮ್ಮ ಡೆವಲಪ್ ಆದಿಜ್ಜಾಂಡ ಬಹುಶಃ ನಮ್ಮ ಬೇತೆ ಬೇತೆ ಪಿಕ್ಚರ್ ತೂಣುಂದಾಡ ಏರಾಡ್ಲ ಒಂಜಿ ಈ ಒಂಜಿ ನಮಕ್ ಎಂಜಿನ ಪನ್ಪೇರು ಒಂಜಿ ಬ್ರ್ಯಾಂಡ್ ಎಂದು ಪನೊಲಿ ಒಂಜಿ ಕಾರ್ಪೊರೇಟ್ ಸೆಕ್ಟರ್ ಎಂದು ಪನೊಲಿ ಅತ್ತು ಒಂಜಿ ಪವರ್ಫುಲ್ ವ್ಯಕ್ತಿ ಎಂದು ಪನೊಲಿ ಸೊ ಅಂಚ ಅದು ನಮ್ಮೇಟ್ ಇತ ಕೆಲವು ಪಿಕ್ಚರ್ಸ್ ಅನ್ನು ಪೂರ ಹೀರೋ ನಕಲ್ ಪೂರ ಪ್ರೆಸೆಂಟ್ ಮಲ್ಪೇರು ನಮ್ಮ ಬಾಲಿವುಡ್ ಹಿಡ್ತುಂಡ ಕನ್ನಡ ಹಿಡ್ತುಂಡ ಆ ಸಿನಿಮಾನು ತೂದು ಈ ಸಿನಿಮಾನ ಯಾನ್ ಅರ್ಪಣೆ ಮಲ್ಪ ಜನಕ್ಲೆಗ್ ಎಂದು ಬಂದ ಅಂಚ ಸೊ ಅವೇ ರೀತಿ ತುಳು ಚಿತ್ರಗ ಅಂಚ ಆತಿ ಜಿನಿ ಮುಟ ಬಟ್ ಎಂಕ್ಲೆಗ್ ರೋಹನ್ ಸರ್ ತಿಕ್ಕೇರು ಎಂಕಲು ರೋಹನ್ ಸರ್ಗೆ ಎಂಕಲು ಫಿಲ್ಮ್ದ ಬಗ್ಗೆ ಪಂಡ ಆ್ಯಂಡ್ ಹಿ ಲೈಕ್ ದ ಸ್ಟೋರಿ ಆ್ಯಂಡ್ ಆ ಟ್ರೈಲರ್ ತುಯರು ಆ್ಯಂಡ್ ಅವರೇ ಖುಷಿ ಕೊರಡು ಸೊ ಅಂಚಾದ ಆರ್ ಈ ಸಿನಿಮಾನ ಪ್ರೆಸೆಂಟ್ ಮಲ್ಪರೆ ಎದುರು ಬೈದೇರ್ ಫಾರ್ ದ ವೆರಿ ಫಸ್ಟ್ ಟೈಮ್ ದು ಎಂಗ್ಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಸುರೂತ ವಿಕ್ಟ್ರಿ ಇಂದ ಪನ್ಯರೆ ನಾನು ಇಷ್ಟ ಮಲ್ಪೆ ಆರೇಪ ಎಂಗ್ಲೊಟ್ಟಿಗೆ ಬತ್ತೇರ ಎಂಕುಲು ಒಂದಿ ಸ್ಟೆಪ್ ಮಿತ್ತು ಪೋಯ ಅನ್ ಬಂದ ದಯಪನ್ನಾಗ ಒಂಜಿ ಸ್ಪಾನ್ಸರ್ ಕೊರ್ಪೇರು ಆರ್ ಮಸ್ತ್ ಮಸ್ತ್ ಸೊಸೈಟಿಗೆ ಆರ್ ಹೆಲ್ಪ್ ಮಲ್ಪೇರು ಕಲ್ಚರಲಿ ಆರ್ ಹೆಲ್ಪ್ ಮಲ್ಪೇರು ಮಾತೇರಿಲ್ಲ ಬಟ್ ಅವು ಒಂಜಿ ಪಾರ್ಟ್ ಅರ್ನ ಬೇತೇನೆ ಉಂಡು CSR ಆಕ್ಟಿವಿಟಿ ಬಟ್ ಚಿತ್ರತಂಡದೊಟ್ಟಿಗೆ ಇತ್ತಣಂದಾಂಡ ಅರ್ನಲ ಪುದರ್ ಅಟ್ಯಾಚ್ ಆಂಡ್ ಎಲ್ಲ ಸಿನಿಮಾ ಎಡ್ಡೆಜ್ಜ ಪಂಡಂಡ ಸರ್ಗಳ ಪನ್ಪೇರು ಹೆಂಚಿನ ದಾದಾನ್ ಬಟ್ ಆ ಒಂಜಿ ಧೈರ್ಯ ನಿಂಕುಲರೆ ಕೊರಿಯ ಸಿನಿಮಾದ ಬಗ್ಗೆ ಆರ್ ಎಂಕ್ಲೆ ಧೈರ್ಯ ಕೊರಿಯರ್ ನಿಂಕುಲ್ ದುಮ್ಮು ಬೋಲೆ ಯಾನ್ ಉಲ್ಲ ಎನ್ ಬಂದ್ ಸೊ ಅಂಚಾದ್ ನಮ್ಮ ಒಂಜಿ ಒನ್ ಆಫ್ ದ ಬಿಗ್ಗೆಸ್ಟ್ ಕೊಲಾಬ್ರೇಷನ್ ಇನ್ ತುಳು ಇಂಡಸ್ಟ್ರಿ ದಾದಾಂಡ ದಟ್ ಈಸ್ ರೋಹನ್ ಕಾರ್ಪೊರೇಷನ್ ದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆ್ಯಂಡ್ ನಮ್ಮ ರೋಹನ್ ಸರ್ ನಮ್ಮ ಒಟ್ಟಿಗೆ ಉಲ್ಲೇರು ಸೊ ಅರೆ ನಾನು ಮೋಕೆಡ್ ಎತ್ಕೊಂಡಲ್ಲ ನಮ್ಮ ಒಂಜಿ ಪ್ರೆಸ್ ಮೀಟಿಂಗ್ ವೇದಿಕೆಡಿತ್ತಿನ ಮಾತಾ ಗಣ್ಯರೇಕ್ ವೇದಿಕೆಡು ಪ್ರೊಡ್ಯೂಸರ್ ಉಲ್ಲೇರು ಕೋ ಪ್ರೊಡ್ಯೂಸರ್ ಉಲ್ಲೇರು ಅಂಚನೆ ನಿರ್ದೇಶಕರು ಉಲ್ಲೇರು ಹೀರೋಯಿನಿ ಅಂಚ ಮಾತೆರ್ಲ ವೇದಿಕೆಡಿತ್ತಿನಕ್ಲೆ ಅಂಚನೆ ವೇದಿಕೆಡು ಮುಂಭಾಗೊಡಿತ್ತಿನ ಮಾತಾ ಪತ್ರಿಕಾ ಮಾಧ್ಯಮದ ಮಿತ್ರರೇ ಮಾತೆರೆಗ್ಲ ಎನ್ನ ಉಡಲು ದಿಂಜಿ ಸೊಲ್ಮೆಲು ಎಂಕ್ ಬಾರಿ ಖುಷಿ ಆಪುಂಡು ನಮ್ಮ ಮಿತ್ರರು ಈತ್ ಮಲ್ಲ ನೆಟ್ ಬೈದೇರು ಎಂಕ್ ಖುಷಿ ಆಂಡೆ ಇಂದು ತೂನಗ ಯಾನ್ ಖಾಲಿ ಪ್ರೆಸೆಂಟರ್ ಯಾನ್ ಮೂವಿ ಪ್ರೊಡ್ಯೂಸರ್ ಅತ್ ಮಾತೆರ್ಲ ಎನ್ನುವರು ಯಾನ್ ರೋಹನ್ ಮೂವಿ ಇಲ್ಲದತ್ತೆ ಮೂವಿಡು ಜಾಯ್ನ್ ಆಯರು ಮೂವಿ ಇಚ್ಚಿ ಐ ಆಮ್ ಓನ್ಲಿ ಪ್ರೆಸೆಂಟರ್ ಎಂಕ್ ವಿನೀತ್ ಬೊಕ ರಾಹುಲ್ ಅಮೀನ್ ಅಂಚನೆ ನಡ ಬತ್ತಿತ್ತೇರು ಅಂಚ ಬಣ್ಣಗ ಇಂಚ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದ ಮೂವಿ ಉಂಡು ಯಾನ್ ಕೆಂಡೆ ಇಂಚಿನ ಪುದರ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಲಾಸ್ಟ್ ಟೈಮ್ ಯಾನ್ ರಾಡ್ಸ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಆ ಮೂವಿ ತೂದಿತ್ತೆ ಭಾರಿ ಖುಷಿ ಆದಿತ್ತನು ಭಾರಿ ಪೊರ್ಲುದ ಮೂವಿ ಯಾನ್ ಎನ್ನ ಇಲ್ಲಲ್ಲ ಎನ್ನ ಬಿಡಿದ ಜೋಕುಲು ಪೂರೆಲ್ಲ ಎಂಕುಲು ತುಳು ಮೂವಿ ಬಿಡುಪುನೇ ಇಚ್ಚೆ ಅಂಚಾದಪ್ಪನ ಭಾರಿ ಶೋಕದ ಮೂವಿ ಎಂಕ್ ಭಾರಿ ಖುಷಿ ಆದಿತ್ತನು ಲಾಸ್ಟ್ ಟೈಮ್ ದ ಮೂವಿ ಅಂಚನೆ ಈ ಸಾರಿ ಟೈಟಲ್ ಕೆಂಡಾಗ ಆಕುಲು ಪಂಡೇರು ಇಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಯಾನ್ಲ ಒಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಡ್ ಬೈತೀನಿ ಎಂಕ್ ಮಿಡಲ್ ಕ್ಲಾಸ್ ಈ ಫ್ಯಾಮಿಲಿ ಸ್ಟೋರಿ ಪಣ್ಣಾಗ ಎಂಕ್ ಬಾರಿ ಖುಷಿ ಆಂಡ್ ಯಾನ್ ಅಕ್ಕಲ್ನೊಟ್ಟಿಗೆ ಕೈ ಜೋಡಿಸನಾಗ ಖಾಲಿ ಅಕ್ಕಲ್ನ ಒಂಜಿ ಮಾತ್ರ ಉದ್ದೇಶ ಅತ್ತು ಎನ್ನಲ ಒಂಜಿ ಉದ್ದೇಶ ಆಪುಂಡು ದಾಯಪಂಡ ಎಂಕ್ಲೆಗ್ಲ ಈ ಬಿಲ್ಡಿಂಗ್ ಕ್ಷೇತ್ರಡು ಕನ್ಸ್ಟ್ರಕ್ಷನ್ ಕ್ಷೇತ್ರ ಉಪ್ಪುನಾಗ ನಂಕಲ ಸಪೋರ್ಟ್ ಆಪುಂಡು ಅಂಚಾದ ಉಪ್ಪುನಾಗ ಯಾನ್ ಸಪೋರ್ಟ್ ಮಲ್ಪೆ ಬಂದು ಒತ್ತುದು ಯಾನ್ ಅಕ್ಕಲ್ನೊಟ್ಟಿಗೆ ಉಲ್ಲೆ ಅಕ್ಲಿಗೆ ಬೆನ್ನುಬಾಲ್ ಅದು ಉಂತುದೆ
ಅಂಚೆನೆ ಎಂಕಿ ಖುಷಿ ಆತನು ಯಾನ್ ಮುರಣಿ 26 ತಾರೀಕು ದಾನಿ ಯಾನ್ ಪ್ರೀಮಿಯರ್ ಶೋ ಓದಿತ್ತೆ. ಪ್ರೀಮಿಯರ್ ಶೋನು ಯಾನ್ ಉದ್ಘಾಟನೆ ಎಲ್ಲ ಮಲ್ತದೆ. ಪ್ರೀಮಿಯರ್ ಶೋ ಯಾನು ಫುಲ್ ಮೂವಿ ತೂತೆ ಭಾರಿ ಶೋಕ ಆತನು ಫುಲ್ ತೆಲ್ಪೆರೆ ಭಾರಿ ಖುಷಿ ಆಂಡಿ ಎಂಕ್ ಯಾನ್ ಅಂಚಾದ ಪುನಾಗ ಈ ಮೂವಿ ಡೆಫಿನೆಟ್ಲಿ ವಿನ್ ಆತನು ವಿನ್ ನನ ಆಯರದ ಆಲಜಿ ಆಲ್ರೆಡಿ ವಿನ್ ಆತನು ಮೂವಿ ಎಡ್ಡೆ ಆತನು ಫಸ್ಟ್ ಕ್ಲಾಸ್ ಮೂವಿ ಬೈದನು ಮೂವಿ ದಾತ್ರ ಮಸ್ತ್ ಪೊರ್ತು ಒಂಜಿ ತೆಲ್ಪೆರೆ ಏರಿಗೆ ತೆಲ್ಪೆರೆ ಬೋಡು ಅಕ್ಲಿಗೆ ಡೆಫಿನೆಟ್ಲಿ ಒಂದೊಂಜಿ ಮೂವಿ ತೆಲ್ಪೆರೆ ದಾಯಕ್ ಬಂದ ಒಂಜಿ 2.5 ಗಂಟೆ ಮನಸ್ಸುಡಿತಿನ ಪೂರಾ ಒಂಜಿ ವರಿಸ್ಬೋದು ಒಂಜಿ ಮೂವಿ ತೂಕ ಬಂದ ಆಪುಂಡು. ಅಂಚನೆ ಅವೇ ಇಂದೆ 31 ತಾರೀಕು ದಾನಿ ಇಂದು ಲಾಂಚ್ ಮಲ್ತೊಂದುಲ್ಲೇರು ಯಾನ್ ಈ ಮೂವಿಗೆ ಎಡ್ಡೆ ನಟ್ಟೊಂದುಲ್ಲೆ ಯಾನ್ ಈತೆ ಕೇನುನಿ ಎನ್ನ ಪತ್ರಿಕಾ ಮಾಧ್ಯಮದ ಮಿತ್ರರನ ಕಡೆ ಈತೆ ಕೇನಿ ನಿಕ್ಲೆಗ್ ಡೆಫಿನೆಟ್ಲಿ ನನ ಯಾನು ಮಲ್ತದೊಲಿ ಇಂಕ ಹೆಲ್ಪ್ ಮಲ್ತದೊಲಿ ಅಂಚಾತು ಡೆಫಿನೆಟ್ಲಿ ಒಂಜಿ ಅವಕಾಶ ಉಂಡು ನಿಕುಲು ಈ ಮೂವಿದ ಬಗ್ಗೆ ಎಡ್ಡೆ ಬರೆಯೋಡು ಈ ಮೂವಿ ಎಡ್ಡೆ ಆತಂಡು ಯಾನ್ ಪಣೊಂದಿಲ್ಲ ಯಾನ್ ತೂತೆ ಯಾನ್ ನಿಕಲ್ನ ಸುಳ್ಳು ಬುಡುಪುಜಿ ಎಡ್ಡೆ ಆತಂಡು ಭಾರಿ ಶೋಕ ಆತಂಡು ಈ ಮೂವಿದ ಬಗ್ಗೆ ನಿಕುಲು ಎಡ್ಡೆ ಬರೆಯೋಡು ಎಡ್ಡೆ ರಿವ್ಯೂಸ್ ಬರೆಯೋಡು ಅಂಚದು ಪುನಃ ಎಡ್ಡೆ ಪಂದು ಎನ್ನ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ ಅಂಚದು ಮಾತೇರ್ಲ ಎನ್ನ ಮಿತ್ರರ್ನಕಲು ಸಪೋರ್ಟ್ ಮಲ್ಪೊಡು ಬಂದು ಎನ್ನ ಉಡಲ್ ಹಿಡಿದು ಯಾನು ಕೇಳೊಂದುಲ್ಲೆ. ಅಂಚನೆ ಈ ಮೂವಿಗೂ ಏರ್ ಬರ್ಪೇರು ಏರ್ ತೂಪೇರು ಅಕಲಿಗೆ ರೋಹನ್ ಕಾರ್ಪೊರೇಷನ್ ಪರವಾದ ಎಂಕುಲು 10% ಡಿಸ್ಕೌಂಟ್ ಕೊರೊಂದುಲ್ಲ ಏರಣ್ಣ ಮೂವಿಗೆ ಹೋಗು ದಾದಾಂಡ ಆಯ್ತು ಟಿಕೆಟ್ 19 ಅಕ್ಲೆಗೆ ಎಂಗಲ ಸೈಟೆಡ್ ಆವಡು ಫ್ಲಾಟೆಡ್ ಆವಡು ಒಂಜಿ ಪ್ರೈಸ್ ಉಂಡು ಎಂಕಲ ಆಯ್ತು 10% ಎಂಕುಲು ಡಿಸ್ಕೌಂಟ್ ಮಾಲ್ತು ಕೊರಪ ಒಂಜಿ 2 ವಾರ ಅಂಚಾದು ಪುನಗ ಈ ಪ್ರಯೋಜನ ನಿಕುಲು ಪಡೆಯೊಂದುಲೆ ಬಂದು ಯಾನಿನಿ ಮಾತೆರಡಲ ಕೇಳೊಂದುಲ್ಲೆ. ಥ್ಯಾಂಕ್ ಯು ವೆರಿ ಮಚ್ ಮಾತ ಎಡ್ಡೆ ಅವಾರ್ಡ್ ಥ್ಯಾಂಕ್ ಯು. ನಮಸ್ಕಾರ ಮಾತ್ರಿಗ್ಲ ವೆರಿ ಗುಡ್ ಈವ್ನಿಂಗ್. ತುಳು ಚಿತ್ರರಂಗಡು ಆ್ಯಸ್ ಅ ಹೀರೋಯಿನ್ ಎನ್ನ ಮೂಜನೇ ಸಿನಿಮಾ ಒಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಆ್ಯಂಡ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಬಗ್ಗೆ ಪನ್ನಡ ಮಾತೆಲ್ಲ ತೂದು ಉಪ್ಪಾರು ಟ್ರೇಲರ್ ಬಕ್ಕ ವಿನೀತ ಬಕ್ಕ ಮಾತೆಲ್ಲ ಪನ್ಪೇರು ಬಟ್ ಯಾನ್ ಎನ್ನ ಪಾತ್ರದ ಬಗ್ಗೆ ಚೂರು ಪನ್ರೆ ಇಷ್ಟಪಟ್ಟೊನ್ವೆ. ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ವಿನೀತ್ನ ರಿಷಿ ಪನ್ಪುನ ಪುದರ್ದ ಕ್ಯಾರೆಕ್ಟರ್ದ ಪಾಯಿಂಟ್ ಆಫ್ ವ್ಯೂ ಫಿಲ್ಮ್ ಪೋಪುಂಡು ಆ ಫಿಲ್ಮ್ಡ್ ಎನ್ನ ಪುದರ್ ಖುಷಿ ಪಂಡು ಸೊ ಖುಷಿನೊಂಜಿ ಎಲ್ಲಿಯ ಪಾತ್ರ ಉಂಡು ರಿಷಿನ ಲೈಫ್ಡ್ ಸೊ ಆತೆ ಅನ್ ಪನ್ಪ ಆ್ಯಂಡ್ ಡೆಫಿನೆಟ್ಲಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನಿಕ್ಲ ಮನಸ್ ಗೆಂದುಂಡು ಆ್ಯಂಡ್ ದಾಪನ ರಿವ್ಯೂಸ್ ಬೈದಿಂಡು ಸೊ ಇಂಕುಲು ಪ್ರೌಡ್ ಆದ ಆ್ಯಂಡ್ ಹೆಮ್ಮೆ ಆದ ಜನಕ್ಕೂ ಇಂಕ್ಲೆಗೆ ಆ ಧೈರ್ಯ ಕೊಡ್ತಾರೆ ಉಂತಾರೆ. ಸೊ ಇಂಕುಲ್ ಡೆಫಿನೆಟ್ಲಿ ಪನ್ಪಕ್ಕಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗಳ ಮನಸ್ಸು ಗೆಂದೊಂಡು ಮುಂದೆ ಬರ್ಪುನ 31st ಜಾನ್ವರಿಗೆ ಆ್ಯಂಡ್ ಒಂಜಿ ಫಿಲ್ಮ್ ಗೆಂದೊಡಾಂಡ ಆಡಿಯನ್ಸ್ ಒಂಜಿ ಉಪ್ಪೇರು ಆಯ್ತು ಒಂಜಿ ಪಿಲ್ಲರ್ ಕುಡಂಜಿ ಪಿಲ್ಲರ್ ಉಪ್ಪೇರು ನಮ್ಮ ಪ್ರೆಸ್ ಬಗ್ಗೆ ನಮ್ಮ ಮೀಡಿಯಾ ದಾಪಂಡ ಜನಕ್ಕಳಿಗೆ ಅವ್ರು ರೀಚ್ ಔಟ್ ಪಂಡ ಐಟ್ ಒಂಜಿ ಮಲ್ಲ ಪಿಲ್ಲರ್ ನಿಕ್ಕುಲ್ ಉಲ್ಲಾರು ಸೊ ನಿಕ್ಕುಲ್ಲ ತೂಲೆ 31ಗೆ ಆ್ಯಂಡ್ ನಿಖಿಲ್ನ ಸಪೋರ್ಟ್ ಆಶೀರ್ವಾದ ಇಂಕ್ಲಿಗೆ ಬೋರ್ಡ್ ಪನ್ಯಾನ್ ಕೇನ್ವೆ ಕುಡಂಜಿ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಮಲ್ಲ ಒಂಜಿ ಪಿಲ್ಲರ್ ಬೈದಿನ ನಮ್ಮ ರೋಹನ್ ಸರ್ ಅರೊಂಜಿ ಜೆಮ್ ಆಫ್ ಅ ಪರ್ಸನ್ ಆ್ಯಂಡ್ ಒಂದು ಖಾಲಿ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಒಂಜಿ ದಾದ ಪನ್ಪೇರು ಒಂಜಿ ಧೈರ್ಯ ಬಕ ಹೆಮ್ಮೆ ಆಯ್ತು ನಮ್ಮ ತುಳು ಇಂಡಸ್ಟ್ರಿಗೆ ಒಂಜಿ ಮಲ್ಲ ಒಂದು ಹೆಮ್ಮೆದ ವಿಷಯ ದಾಪಂಡ ನಮ್ಮ ತುಳು ಇಂಡಸ್ಟ್ರಿಗೆ ಒಂಜಿ ಕುಡಂಜಿ ಗ್ರೋತ್ ಬರ್ಪುನ ಒಂಜಿ ಸ್ಟೆಪ್ ಮಿತ್ ಆತಿನ ಬನ್ನಿ ಅಂತ ಪನ್ಪೆ. ಥ್ಯಾಂಕ್ ಯು ಸೋ ಮಚ್ ರೋಹನ್ ಸರ್ ಆ್ಯಂಡ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ನಿಕ್ಲ ಆಶೀರ್ವಾದ ಬೋರ್ಡ್ ಪನ್ನಿ ನಿಕ್ಲ ಮಾತಾಡಲ್ಲ ಕೇನ್ವೆ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಚೈತ್ರ ಶೆಟ್ಟಿ ಈ ವೇದಿಕೆ ರಡ್ಡು ಪಾತೆರಡು ಈ ಸಿನಿಮಾದ ಬಗ್ಗೆ ಏನು ಕೇಳೋದಿಲ್ಲ ಮುಲ್ಪ ಸೇರ್ದಿನ ಮಾತೆರೆಗ್ಲ ನಮಸ್ಕಾರ. ನಿಕುಲು ಲಾಸ್ಟ್ ಟೈಮ್ಲ ನಮ್ಮ ಮೂವಿನ ಗೆಂದಾದ ಕೊಡ್ತಾರೆ ಈಗ ಮಸ್ತ್ ಮಲ್ಲ ಸಪೋರ್ಟ್ ಇತ್ತು ನಿಕಲ್ನೇ ನಮಗೆ ಈ ಸರ್ತಿಲ ಅವೇನಿಕೇನು ಪೂರ ಟೀಮ್ ಒಟ್ಟಿಗೆ ಸೇರಿದು ಮಸ್ತ್ ಬಂಗ ಬತ್ತದು ಅವು ಟೈಟಲ್ ಇರ್ದ ಹತ್ರ ತೋಜೋಡ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಒಂಜಿ ಏತ್ ಕಷ್ಟ ಬರ್ಕೊಂಡ ಆಯ್ತ 10 ಪಾಲ್ ಕಷ್ಟ ಬೈದಿನಿ ಇಡೀ ಟೀಮ್ಗೆ ಫೇಸ್ ಮಲ್ದಿರ್ ಮಾತಿರಲ್ಲ ಅಂಡ್ ದಾದೆ ಕಷ್ಟ ಅವು ಇರ್ಪನ್ಲೆ ವರ್ಷ ಡೀಟೇಲ್ಡ್ ಬರ್ಸ ದಾದ ನನಗೆ ಗೊತ್ತು ಜೋ ವರದ ನನ್ನ ಇಂಚಿನ ಅಂದ್ರೆ ರಾಜ್ ಸಾಂಗ್ಸ್ಗೆ ಅವು ಎತ್ತೀನಿ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಪ್ಪಗಲ್ಲ ಅಂಡ್ ರಾಜ್ ಸಾಂಗ್ಸ್ದು ಚೂರು ಕಮ್ಮಿ ಇತ್ತುಂಡು ದೇವ್ರದೇಟ್ ಸೊ ಎಂಚಾಲ ಮಲ್ತದ್ದು ನಮ್ಮ ಬಂಗ ಬತ್ತದು ಪತ್ತದು ನೀಂದದು ಮತ್ತು ಕೈ ಬತ್ತೊಂದು ಇಡೆ ಮುಟ್ಟ ಬೈದ ಮೂವಿನ ಕಂತದ್ದು ಈತ 100% ಮಾತೆಲ್ಲ ಪಾಡ್ದಿರೈಕ್ ಮೂವಿ ಮಸ್ತ್ ಪೊರ್ಲು ಬೈದುಂಡು ನಿಕುಲು ಪೂರ ಮರಣಿ ತೂತಾರಂದು ಯಾನು ಎನ್ನುವೆ ಆ್ಯಂಡ್ ಮೂವಿದ ದಾದ ರಿವ್ಯೂ ಬರೋದು ದುಬೈದಾವಡು ಮರಣಿ ಕುಡ್ಲದಾವಡು ಮಸ್ತ್ ಎಡ್ಡೆ ಉಂಡು. ಸೊ ಲಾಸ್ಟ್ ಟೈಮ್ದ ಲೆಕ್ಕನೆ ನಮ್ಮ ರಿಕ್ವೆಸ್ಟ್ ಉಂದೆ ನಿಕಲ ನಂಗೆ ಮಲ್ಲ ಹೆಲ್ಪ್ ಬೋಡು ಆ್ಯಂಡ್ ಥ್ಯಾಂಕ್ ಯು ರೋಹನ್ ಸರ್ ಇರ್ ಬತ್ತಿನ ನಮ್ಮ ಕೊಂಚ ಆನದ ಬಲ ಬತ್ತಿಲ ಕಾಣು ಮೂವಿಗೆ ಅವೇ ಹೆಂಗೆ ಪಂಡ್ರಪ್ಪನು ನಮ್ಮ ಮೂವಿನ ಸಪೋರ್ಟ್ ಮಲ್ಪಳೆ ಆ್ಯಂಡ್ ಐನಾತ್ ಜನಕ್ಲಿಗೆ ಎತ್ತಾದ ಬಿಡ್ಲೆ ನಮ್ಮ ಮೂವಿನ. ಥ್ಯಾಂಕ್ ಯು. ಮಾಧ್ಯಮ ಮಿತ್ರರಿಗೆ ಮಾತೆರೆಗಳ ನಮಸ್ಕಾರ. ಆಲ್ಮೋಸ್ಟ್ ಮಾತ ವಿಷಯ ನಿಗ್ಲೆ ತೆರಿದಂದು ಪಂತೇರು ರಾಹುಲ್ ಅತನ ವಿನಿತ್ ನಮ್ಮ ಸೈಡ್ದು ಒಂಜೆ
ನಮ್ಮ ಮಾತ ತುಳುವೇರನ್ನು ಮುಖತ ಭೇಟಿಯಾದ ಮುಟ್ಟಾರ ಆವೊಂದಿಚ್ಚಿ ಐತ ಮುಖೇನ ನಿಕ್ಲೇನ್ ಈ ಸಂದರ್ಭ ಇಂಕಲು ಭಿನ್ನಾವ ಮಲ್ತೊಂದಲ್ಲ ಅದ ಬಂದ ಪ್ರತಿ ಒರಿಯಾಗಲ ಈ ಒಂಜಿ ರಾಜ್ ಸಂಸ್ಥೆ ಎಂಚ ಜನಕುಲಗಡೆ ಮುಟ್ಟವರ ನಿಖಲ್ ಪ್ರಯತ್ನ ಬೈದಾರ ನಮ್ಮ ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಈ ಒಂಜಿ ತುಳು ಫಿಲ್ಮಲ್ಲ ನಿಖಲ್ ಮಾತೇರ್ಗಳ ಮುಟ್ಟವನ್ನ ಹಂಚಿದ ಒಂದು ಸಂದೇಶ ನಿಖಲ್ ಕೊಡಾಯ್ತು ಒಟ್ಟಿಗೆ ಈ ಸಂದರ್ಭಡ್ಯಾನ ಮಾತ ನಮ್ಮ ತುಳುವೆರಡ ಕೇನೈತೆ ರಾಜ್ ಸಂಸ್ಥನು ಭಾರಿ ಮಲ್ಲ ಮಟ್ಟಿಗೆ ಎಂದಾದರೆ ಆಲ್ರೆಡಿ ಈ ಫಿಲ್ಮ್ದ ಪ್ರೀಮಿಯರ್ ಶೋ ದುಬೈಡ್ ಬೊಕ ನಮ್ಮ ಕುಡ್ಲಾಡ್ಲ ಮಸ್ತ್ ಜನ ತೂದು ಮಸ್ತ್ ಎಂಕ್ಲೆ ಪುಗಾಡ್ತೀರಿ ಭಾರಿ ಎಡ್ಡೆ ಫಿಲ್ಮ್ ಮಲ್ದಾರದು ಸೊ ನೆತ್ತ ಮುಖಾಂತರ ಒಂಜಿ ಗೊತ್ತಾಪನ ಸ್ಪಷ್ಟವಾದ ಎಡ್ಡೆ ಫಿಲ್ಮು ನಮ್ಮ ತುಳು ಇಂಡಸ್ಟ್ರಿ ಕುಡೋರ ಬೈದಂಡು ಅವೇ 31ಕ್ಕೆ ರಿಲೀಸ್ ಆವೊಂದು ಮಾತೆಗಳ ಗೊತ್ತಿದ್ದ ವಿಷಯ ದೆದೀದ್ ನೇನು ತೂಪು ನಂಚಿದನ ವ್ಯವಸ್ಥೆಯನ್ನು ನಿಖಲ್ ಜನಕುಲ ಮಲ್ಪಣ ಹಂಚಿದನ ಬೇರೆ ಮಲ್ಪಲೆ ಪಣೊಂದು ಈ ಒಂದು ಅವಕಾಶಕ್ಕೆ ಹೊಂದಿಸವೆ. ಸರ್ವರಿಗಳ ನಮಸ್ಕಾರ. ರಾಜ್ ಸೌಂಡ್ ಆ್ಯಂಡ್ ಲೈಟ್ಸ್ ದ ಸಕ್ಸಸ್ ದ ಬೊಕ್ಕ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಬೈದಂಡು ಆಯ್ತು ಪ್ರೀಮಿಯರ್ ಶೋ ಕೋಡೆ ಆತಂಡು ಮಸ್ತ್ ಜನಕ್ಕುಲು ಅವೇನು ಆತೆ ಪೊರ್ಲುಡು ದೆತ್ತೊಂದೇರು ಮಸ್ತ್ ಜನ ತಿಳ್ತೊಂದೇ ಇತ್ತೇರು ಕೋಡೆ ದುಬೈಡ್ಲ ಎಂಕುಲು 14 ಶೋ ಮಲ್ದಂಡು 17ನೇ ಶೋ ಇತ್ತ ಡಿಮಾಂಡೆಡ್ ಬರೋದುಂಡು ಐತ ಅರ್ಥ ಜನಕ್ಲಿಗೆ ಅವು ಇಷ್ಟ ಆತನಂದು ಕೂಡ ಬರ್ಪುಜಿ ಒಂಜಿ ಕಂಟ್ರಿಡ್ ಎಂಕುಲು ಪೋಯಿತೆ UAE ಮಲ್ತಾಡ ಕೂಡ ಒಂಜಿ ಶೋ ಆಪುಜಿ ಅಂಚ ನನ್ನೆಲ್ಲ ಎಂಕಲಿಗೆ ಶೋಸ್ ಬರ್ಪುಣಂದು ಎಂಕುಲು ಎನ್ನದ ಅವು ದಾಯಕ್ ಪಂಡ ಜನಕ್ಲಿಗೆ ಇಷ್ಟ ಆತನು ಸೊ ನಿಗುಲ್ಲ ಅವೇನು ಆತೆ ಪ್ರಚಾರ ಮಲ್ತದ ಜನಕ್ಲಿಗೆ ಮುಟ್ಟವನ ಒಂಜಿ ಸಪೋರ್ಟ್ ಕೊರೋಡಂದು ಯಾನ್ ಕೇಳೊಂದುಲ್ಲೆ ಎಂಕುಲು ಈ ಮೂವಿ ಹಿಡ್ದು ನಿಗಲಿಗೆ ದಾಲ ಬೇಜಾರಾವಂತ ಪೂರಾಗಲಿಲ್ಲ ಆತೆ ಖುಷಿ ಆತನು ನಿಗುಲಿಗೆ ಅವು ಪ್ರಚಾರಡ್ಲ ನಿಗಲಿಗ್ಲ ಎಡ್ಡೆ ಆಪುಣಂದು ಯಾನ್ ಎನ್ನದೆ ಸೊ ಏತ ಆಪುಣ ಆತ ನಿಗಲಿಗ ಮೀಡಿಯಾ ಥ್ರೂ ಪ್ರಚಾರ ಮಲ್ತನ ಹೆಲ್ಪ್ ಆಪುಣ. ಥ್ಯಾಂಕ್ ಯು. ಬಾರಿ ಪೊರ್ಲುಡು ಚಿತ್ರ ಮೂಡ್ದು ಬೈದನ ದಾಯಿಗಂದು ಬಣ್ಣಗೆ ಮೂರನೇ ನಡತಿನಂಚಿನ ಪ್ರೀಮಿಯರ್ ಶೋಡು ಮಾತಿರ್ಲ ಕುಲ್ಲುದು ತೂದು ಒತ್ತೊಂಡಂಚಿನ ಚಿತ್ರವು ಮಾತ ಚಿತ್ರಗಳ ಒಂದು ಎಡ್ಡೆ ಕಾರ್ಪೊರೇಷನ್ ಬಣದ ಬೋರ್ಡು ನಮಕ್ ಮಲ್ಲ ತಿಕ್ಕಿನಂಚಿನ ಕಾರ್ಪೊರೇಷನ್ ಅಂತ ಬಂದಾಗ ನಮ್ಮ ರೋನ್ ಕಾರ್ಪೊರೇಷನ್ದರ್ನ ಸಪೋರ್ಟ್ ಅವು ಆಯ್ತು ಬೋಕ ಮಾತ ಪ್ರೊಡ್ಯೂಸರ್ನಾಗ್ಲು ಒಟ್ಟು ಸೇರಿದ ಮಲ್ತಿನಂಚಿನ ಬಾರಿ ಪೆರ್ಮೆದ ತುಳು ಚಿತ್ರ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಯಿಂದ ಇನ್ನೊಂದಾಗ ನಾವು ಮಾತಿರ್ಲ ಕನೆಕ್ಟ್ ಆಪುಂಡು ಬಹುಪಾಲು ಜನಕ್ಲಿಗೆ ಕನೆಕ್ಟ್ ಆಪುನಂಚಿನ ಚಿತ್ರ ಅಂಚಾದ ಮಾತಿರ್ಲ ಬರ್ತದೆ ಆ ಚಿತ್ರನ ತುಯ್ಯರಂದಾಂಡ ಇತ್ತಾದ ಮಲ್ಲ ಆಶೀರ್ವಾದ ಕೊಡೋಜಿ ನಮ್ಮ ಕಿಜ್ಜಿ ಚಿತ್ರರಂಗ ಅಂತ ಬಂದಾಗ ಮಾಧ್ಯಮ ಚಿತ್ರರಂಗ ರಡ್ಡು ಒಟ್ಟಿಗೆ ಎತ್ತಿರಂದಾಂಡ ಚಿತ್ರ ವಾಮಟ್ಟಿಗ್ಲ ಬುಲೆಯಾರ ಸಾಧ್ಯ ಆಪಡು ನಿಗಲ್ ಮಾತ ನೆಡ್ ದುಂಬುಲ ಮಸ್ತ್ ತುಳು ಚಿತ್ರಗೆ ವಿಶೇಷವಾಯಿನಂಚಿನ ಮಾನಾದಿಗೆ ಕೊಡ್ತಾರೆ ಅವೇನು ಬೇತೆನೆ ಕಡೆಗೆ ಮುಟ್ಟಾದಾರ ಅಂಚಾದ ನಮ್ಮಲ್ಲ ನಿಗಡ ಬಯಕು ಅವೇನೆ ಮಾಧ್ಯಮ ಮಿತ್ರರು ಇತ್ತು ಜನ ಒಟ್ಟು ಸೇರ್ದಿ ನಾವು ಬಲ್ಲ ವಿಷಯ ನಮಕ್ ದಾಯಿಗಂತ ಬಂದಾಗ ಸಾಮಾನ್ಯವಾದ ಒಲಾನ್ಲ ಒಂಜಿ 5 ಜನ 10 ಜನ ಇಂಚ ಸೇರ್ಬೇರ ಅಂಡ ಇದು ಮಲ್ಲ ಮಟ್ಟ ನಿಖಲ್ ಮಾತ ಸೇರ್ದಿರತ್ತೆ ನಮಕ್ ಆಲ್ರೆಡಿ ವಿನ್ ಆತ ಪನ್ಪಿನಂಚಿನ ಭಾವನೆ ಅರ್ಧ ಬತ್ತಾಂಡ್ ನನ್ನ ಅರ್ಧ ನಿಖಲ್ ಕೊರ್ಪುನಂಚಿನ ಸಹಕಾರ ಆಶೀರ್ವಾದ ಒಪ್ಪುಣ ಅಂಚಾದ ಮಾತೆಲ್ಲ ರಡ್ಡು ಕೈ ಜೋಡಾದ ಒಂಜಿ ವಿಜ್ಞಾಪನೆ ವಿನಂತಿದಾದ ಅಂತ ಬಂದಾಗ ನಾವು ಮಾತ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಇಲ್ಲದ ಜಾಲ್ಡ್ ನಲ್ತೊಂದುಲ್ಲ ನಿಖಲ್ ಮಾತ ಇಲ್ಲದ ದಂಡೆಡು ಕುಳಿದು ನಮ್ಮನ್ನು ಮೋಕೆಡು ಬೆರಿ ಬೊಟ್ಟದ ಪ್ರೋತ್ಸಾಹ ಮಲ್ಪರ ಪನ್ಪಿನಂಚಿನ ಆಸೆ ನಮ್ಮ ಸೊಲ್ಮೇಲೆ. ಥ್ಯಾಂಕ್ ಯು ಸಾಹಿಲ್. ಮಾತೆರೆಗ್ಲ ನಮಸ್ಕಾರ. ಒಂದೇನ ಫಸ್ಟ್ ತುಳು ಸಿನಿಮಾ ಒಂಜಾತ ಕನ್ನಡ ಸಿನಿಮಾ ಮಂತ್ ಬತ್ತದಿಲ್ಲ ನಮ್ಮ ತುಳು ಸಿನಿಮಾ ಮನ್ಪುನಾಗ ಒಂದು ವಾ ಬಜೆಟ್ ಕನ್ನಡ ಮಸ್ತ್ ಮಲ್ಲ ಬಜೆಟ್ ಉಪ್ಪುಂಡು ಮುಲ್ಪ ಎಂಚ ಮನ್ಪೇರು ಬಜೆಟ್ ಕೊರ್ಪೇರ ನಮಕ್ ಬೆನೋಲಿಯ ಮೂಲು ಒಂದು ಪೂರ ಎನ್ನುವ ನಮ್ಮ ಬಟ್ ಏತೇ ಮಲ್ಲ ಸಿನಿಮಾ ಮಂತ್ ಬತ್ತನಲ್ಲ ಮಿಡಲ್ ಕ್ಲಾಸ್ ತಿಕ್ಕು ನಂಚಿನ ಮೋಕೆ ನಮಕ್ ಓಲ್ಲ ತಿಕ್ಕುಜಿ ಅವು ನಂಗೆ ಮುಲ್ಪ ಮೊಕ್ಕುಲು ಎಂಕ್ ಕೊಡ್ತೇವೆ. ಐ ಆಮ್ ವೆರಿ ಹ್ಯಾಪಿ ಟು ಬಿ ಪಾರ್ಟ್ ಆಫ್ ದಿಸ್ ಫಿಲ್ಮ್. ಮೊಕ್ಕುಲು ಮಾತ ಎನ್ನ ಫ್ರೆಂಡ್ಸ್ನಾಗ್ಲೇ ಮಸ್ತ್ ಭಂಗ ಬರ್ತದೆ ಈ ಸಿನಿಮಾ ಮಂತದೇರು ಮಿಡಲ್ ಕ್ಲಾಸ್ ಇಂಚಿನ ಮಾತ ಪ್ರಾಬ್ಲಮ್ಸ್ ಉಪ್ಪುಂಡು ಐತೆ ಡಬಲ್ ಮುಲ್ಪ ಬೈದಂಡು ಬರ್ಸಾವಡು ವಾ ಪ್ರಾಬ್ಲಮ್ ಬರ್ರೆ ಬಲ್ಲಿ ಪೂರಾ ಬೈದಂಡು ಸೊ ನಿಖಲ್ ಈ ಸಿನಿಮಾ ತೂವೋಡು ಯಾನ್ ಕೋಟೆತ್ ಮುರಣಿ ಅಂತೂತೆ ಐ ಆಮ್ ವೆರಿ ಹ್ಯಾಪಿ ಈ ಪಿಕ್ಚರ್ ಗೆಂದುಂಡು ಯಾನ್ ಫುಲ್ ಕಾನ್ಫಿಡೆನ್ಸ್ ಯಾನ್ ಪನೊಂದುಲ್ಲೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ನಿಖಲ್ ತೂದು ನಿಕ್ಲೆಗ್ಲ ಖುಷಿ ಆಪುಂಡು ನಿಖಲ್ ಡೈಲಿ ಲೈಫ್ಗೆ ಮಸ್ತ್ ಕನೆಕ್ಟ್ ಆಪುಂಡು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ನಿಖಲ್ ಗೆಂದಾದ್ ಕೊಡ್ತಾರೆ ಈ ಸಿನಿಮಾ ಎಲ್ಲ ನಿಖಲ್ ಗೆಂದಾದ್ ಕೊರಡು ಅನ್ಕೆ ಏನೊಂದುಲ್ಲೆ ಆ್ಯಂಡ್ ಥ್ಯಾಂಕ್ ಯು ವಿನೀತ್, ಥ್ಯಾಂಕ್ ಯು ರಾಹುಲ್, ಥ್ಯಾಂಕ್ ಯು ಸೊ ಮಚ್. ನಮಸ್ತೆ, ನಮಸ್ಕಾರ ಮಾತೆರೆಗ್ಲ. ಅವೇ ಸಾಂಗ್ ಇತ್ತೀನಿ ಈ ಮೂವಿಡ್. ಫಸ್ಟ್ ಆಫ್ ಆಲ್ ಮೂವಿದ ಬಗ್ಗೆ ಜಾಸ್ತಿ ಪನ್ಪನಿರ್ದೆ ಎಂಕ್ ಈ ಟೀಮ್ ಮಸ್ತ್ ಕೈತಲ್ಲಿ ದಯಪಂಡ ಎಂಕುಲು ಆಲ್ಮೋಸ್ಟ್ ಒಂಜಿ 15 ವರ್ಷದ ಒಟ್ಟಿಗೆ ಬೇಲೆ ಮಂತ ಒಂದು ಎಂಕ್ ಅಪಗನೆ ಕೊರಿಯೋಗ್ರಫೀಸ್ ಪೂರ ಬರೋಂದಿತ್ತಿನ ಕೊರು ಸೊ ಎಂಕ್ ಎನ್ನ ಲೈಫ್ ಮಸ್ತ್
ಕೈತಳ್ಳಿ ತಿನ್ನಕೊಳು ಮಾತೆಲ್ಲ ಪಿಲಿ ಆವಡ್ ರಾಹುಲ್ ಆವಡ್ ಸಾರಿ ಪವನ್ ಆವಡ್ ರಾಹುಲ್ ಆವಡ್ ನಮ್ಮ ವಿನೀತಾ ಆವಡ್ ಮಾತೆಲ್ಲ ಸೊ ಮುಕುಲ್ ಮೂವಿ ಮನ್ಪೆರೆ ಪಿದಾಡ್ನಾಗ ಫಸ್ಟ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಎಂಕ್ ಭಾರಿ ಖುಷಿ ಅನ್ಪಂಡ ಈ ಟೀಮ್ ಆಬ್ವಿಯಸ್ಲಿ ಅಕ್ಲಿಗೆ ಕೆಪಾಸಿಟಿ ಉಂಡು ಮೂವಿ ಮನ್ಪುನ ಆ್ಯಂಡ್ ಐತ ನೆಕ್ಸ್ಟ್ ಇಂದು ಸೆಕೆಂಡ್ ಮೂವಿ ಬಂದಾಗ ಇಂಕೆಲ್ಲ ಒಂದು ಆಪರ್ಚುನಿಟಿ ಕೊರಿಯರ್ ಇಂದು ಎನ್ನ ಐನೇ ತುಳು ಮೂವಿ ಆ್ಯಸ್ ಅ ಕೊರಿಯೋಗ್ರಾಫರ್ ಕನ್ನಡ ಮೂವೀಸ್ ಅರೌಂಡ್ 15 ಮಂದೆ ಆಲ್ರೆಡಿ ಸೊ ಈ ಸಾಂಗ್ ಶೂಟ್ ಮನ್ಪರೆ ಬಂದಾಗ ಹೆಂಗೊಂಜಿ ಪೋಡಿಗಿತ್ತೀನಿ ಇಂಚಿನ ಅಂತ ಬಂದಾಗ ಅವೇ ಶೂಟ್ ಸ್ಟಾರ್ಟ್ ಆನಾಗ ಒಂಜಿ ನಮಗೊಂಜಿ ಭಾರಿ ಕ್ಲೋಸೆಸ್ಟ್ ಫ್ರೆಂಡ್ ಇತ್ತೇರು ಬರ್ಸ ಅಂಚ ಕ್ಲೋಸೆಸ್ಟ್ ಫ್ರೆಂಡ್ ಏಪಲ ಮುಕ್ಲಿಗೆ ಈ ಟೀಮ್ಗೆ ಅವಡು ಬಟ್ ಇನ್ ದ ಎಂಡ್ ಭಾರಿ ಶೋ ಕೊಟ್ಟು ಬರ್ತಂಡು ಸಾಂಗ್ ಎಂಕ್ಲ ಭಾರಿ ಖುಷಿ ಅಂಡ್ ವರ್ಕ್ ಮಾಡ್ತಂಡು ಬೇಲೆ ಮಾಡ್ತದೆ ಬೊಕ್ಕ ಮುರಾಣಿ ಅವೇ ಅಂಚನೆ ಈ ಮೂವಿ ತೂಯೆ ಅಲ್ಲ ಎಂಕೆಲ್ಲ ಭಾರಿ ಖುಷಿ ಅಂಡ್ ಬೀಯಿಂಗ್ ಅ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಈ ಮೂವಿ ಅಂತೂ ಮಾತೆರೆಗ್ಲ ಭಾರಿ ಭಾರಿ ಖುಷಿ ಆಪುಂಡು ಭಾರಿ ಶೋಕ್ ಬೈದನು ಮೂವಿಲ ಬೊಕ್ಕ ಈ ಮೂವಿನ ತೂಯರೆ ಬಲೆ ಸಪೋರ್ಟ್ ಮನ್ಪ್ಲೆ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ವಿನಿತ್ ಆ್ಯಂಡ್ ರಾಹುಲ್ ಥ್ಯಾಂಕ್ ಯು ದ ಹೋಲ್ ಟೀಮ್ ಥ್ಯಾಂಕ್ ಯು ವಿನಾಯಕ್. ಸುಮಾರು ಒಂದು 2 ವರ್ಷ ಅಂಡ್ ಪ್ರತಿ ಪ್ರೆಸ್ ಮೀಟ್ ಸಿನಿಮಾದಟ್ಟು ಕುಲ್ದುಪ್ನಾಗ ನಮ್ಮ 15 ನಂಬರ್ ಸ್ಟಕ್ ಆದಿತ್ತ 15 ನಂಬರ್ ಬಂಡ ಥಿಯೇಟರ್ದ ಬಂದ್ಪಿನಿ ನಾನು. ಸೊ ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಥ್ರೂ ಒಂದು 14ನೇ ಥಿಯೇಟರ್ ಓಪನ್ ಆತನು ಭಾರತ್ ಸಿನಿಮಾಸ್ ದಾಖಲೆ 14ನೇ ಥಿಯೇಟರ್ ಬಾಕ್ಲೇನಾತು ಬಟ್ ತುಳುಕ್ ಒಂದು 14ನೇ ಸೆಂಟರ್ ಓಪನ್ ಆತನು. ನನ್ನ ವರ್ಕ್ನ 2025 ಅಂಚನೆ ಈ ಇಡೀ ವರ್ಷ ನನಗ ಬಹುಶಃ ಒಂದು 2 ಮೂಜಿ ಥಿಯೇಟರ್ ಕೂಡ ಆ್ಯಡ್ ಆಯಾರುಂಡು. ಸೊ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಾಕ್ಲಿಕ್ಕೆ ತೊಕ್ಕೊಟ್ರು ಸೈಡ್ ದೇರ್ಲ ಕಟ್ಟೆ ಮುಕ್ಲೆ ಬೂರ ಇಡಮುಟ್ಟ ಕುಡ್ಲ ಮುಟ್ಟ ಬತ್ತು ತೂವೇರೆ ಬಂಗ ಆದಿತ್ತೀನಿ ಸಿನಿಮಾ. ಸೊ ಆಯ್ತು ಒಂಜಿ ಸ್ಪೆಷಲ್ ರಿಕ್ವೆಸ್ಟ್ ನಿಕ್ಲೇಡ ದಾದ ಪಂಡ ಈ ಸಿನಿಮಾದ ನೋಡ್ದೊಟ್ಟಿಗೆ ಈ ದೇರ್ಲ ಕಟ್ಟಿಡ ಒಂಜಿ ಥಿಯೇಟರ್ ದಾದ ಓಪನ್ ಆಗ್ತದೆ ಮಾತ ತುಳುತ ಆಡಿಯನ್ಸ್ಗೆ ರೀಚ್ ಆವಡು ಐಕೊಂಜಿ ಸ್ಪೆಷಲ್ ನೋಟ್ ಅದು ಅವೇನೊಂದು ಮಾತೆಲ್ಲ ಕನ್ಸಿಡರ್ ಮಾಡ್ಕೊಡು ಏನೊಂದು ರಿಕ್ವೆಸ್ಟ್. ಅವೇ ರೀತಿ ಈ ಸರ್ತಿ 14 ಥಿಯೇಟರ್ ರಿಲೀಸ್ ಆಗೋದು ಆಲ್ ಓವರ್ ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ. ಸೊ ಅವೇ ಥಿಯೇಟರ್ಸ್ ಆಲ್ರೆಡಿ ನಿಕ್ಲನ್ನ ಪ್ರೆಸ್ ನೋಡ ಲೀಸ್ಟ್ ಕೊಡ್ತೇವೆ. ಅವೇ ರೀತಿ UAE 7th ರಿಲೀಸ್ ಆಗೋದು ಫೆಬ್ರವರಿ, ಕೆನಡಾ 2nd ಆಗೋದು ಇದು ಆಲ್ರೆಡಿ ಪ್ರೀಮಿಯರ್ ಶೋಸ್ ಪೂರ ಆತದೆ. ಸೊ ಅವೇ ರೀತಿ ನನ್ನ ಮುಂಬೈದ ಅದಪ್ಪು ಬ್ಯಾಂಗ್ಳೂರ್ದ ಅದಪ್ಪು ನೆತ್ತ ಪೂರ ಒಟ್ಟಿಗೆ ಪ್ಲ್ಯಾನ್ ಮಂತೊಂದು ಬರೋದಿಲ್ಲ. ಕತಾರ್ 14th ರಿಲೀಸ್ ಆಗೋದು. ಸೊ ಏನೆಲ್ಲ ಮೂವಿನ ತೂತ ಎಡ್ಡೆ ರೀತಿ ಮೂಡಿದು ಬೈದಂಡು. ಸೊ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಆ ರೀತಿ ಗೆಂದಾದ ಕೊಡ್ತಾರೆ ಆ ರೀತಿ ಒಂಜಿ ಸ್ಪೀಡ್ ಗೆತ್ತನ ಅವೇ ರೀತಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಲ ದೆಪ್ಪುಂಡು ಬಂದ್ಪಂಡು ಒಂಜಿ ಕಾನ್ಫಿಡೆನ್ಸ್ ಹೆಂಕೊಂಡು. ಸೊ ಮಲ್ಲ ಮಟ್ಟಡ್ ಕಲೆಕ್ಷನ್ ಬರಡು ಮಲ್ಲ ಮಟ್ಟಡ್ ಥಿಯೇಟರ್ಸ್ಗೆ ಮಸ್ತ್ ಸಮಯ ಆಡಿತ್ತು 2 ತಿಂಗಳು ಹಿಡಿದು ಮಲ್ಲ ಸಿನಿಮಾನು ಓಲ ತೂವೊಂದಿಜ್ಜ. ಸೊ ಈ ಸಿನಿಮಾ ಎಡ್ಡೆ ರೀತಿ ನಡಪಡ ಪಂಡದ್ದು ಎನ್ನ 2 ಪಾತ್ರ ಮುಗಿಪಾವೆ. ಥ್ಯಾಂಕ್ ಯು. ರೋಹನ್ ಸರ್ನ ಪ್ರೆಸೆಂಟರ್ ಆದ ಎಂಕ್ಲಿಗೆ ಮೇನ್ ಆರ್ದಾಯ ಬೋಡಿತ್ತು ನಂದು ಕೇಂದ್ರ ಈ ಸಿನಿಮಾ ಈಸ್ ವೆರಿ ರಿಲೇಟೆಡ್ ಟು ರಿಯಲ್ ಎಸ್ಟೇಟ್ ಅಂತ ಬನ್ನೋಲಿ ಒಂಜಿ ಮಿಡಲ್ ಕ್ಲಾಸ್ ಬಾಯ್ನ ಡ್ರೀಮ್ ಅಂತ ಬನ್ನೋಲಿ. ಸೊ ಅಂಚ ಅದು ನಿಕುಲ್ಲ ಸಿನಿಮಾ ತಗೊಂಡೊಂದಾಡ ರೋಹನ್ ಸರ್ ನಿಕ್ ಕರೆಕ್ಟಾಗಿ ಸಪೋರ್ಟ್ ಮಲ್ದೇರು ಅಂತ ಬಂದ್ಪುನು ಒಂಜಿ ಭಾವನೆ ನಿಕ್ಲಿಗೆ ಬರ್ಪುನು. ಸೊ ಅಂಚ ಅದು ನನೊಂಜಿ ವಿಶೇಷ ಆರ್ ಪಂಡೇರ್ ಸರ್. ಸೊ ಒಂದೊಂಜಿ ಮಲ್ಲ ವಿಷಯ ಎಂಗಳು ಡಿಸ್ಕಷನ್ ಮಲ್ತೊಂದಿತ್ತ ರೋಹನ್ ಸರ್ನ ಡ್ರೀಮ್ ದಾದ ಒಪ್ಪನ್ ಬಂದಾಗ ಒಂಜಿ ದಾದ ಇಲ್ಲು ಕಟ್ಟದಾರು ಕೊರೊಂದುಲ್ಲೆರ. ಸೊ ಐಟ್ ಮಾತೆರೆಗ್ಲ ಎಫೋರ್ಡೇಬಲ್ ಆವಡು ಮಾತೆರ್ಲ ಬತ್ತದು ಅಕ್ಲಕ್ಲ ಇಲ್ಲ ಅಕ್ಲ ಕನತ ಇಲ್ಲನ್ ದೆತ್ತೊಂದು ಐಟ್ ನೆಮ್ಮದಿ ಉಪ್ಪೋಡು ಕಷ್ಟ ಇರ ಬಲ್ಲಿ ಅಂತ. ಅಫ್ಕೋರ್ಸ್ ನಮಕ್ ಒಂದು ಉಂಡು ಇನ್ಫ್ಲೇಷನ್ ಉಂಡು ಪ್ರೈಸ್ ಜಾಸ್ತಿ ಆಗ ನಾವು ಪೂರ ಒಪ್ಪುಂಡು ಬಟ್ ಸ್ಟಿಲ್ ಈಸ್ ಟ್ರೈಯಿಂಗ್ ಹಾರ್ಡ್ ದಾದ ಬಂದಾಗ ನಮ್ಮ ಮಿಡಲ್ ಕ್ಲಾಸ್ ದಕ್ಲೆಗ್ಲ ಒಂದು ಜಾತ್ ಅಪಾರ್ಟ್ಮೆಂಟ್ಸ್ ಆವಡು ಸೈಟ್ ದೆತ್ತದು ಅಕುಲ್ಲ ಪೊರ್ಲುಡೆ ಜೀವನ ಮಲ್ಪಡೋದು ಬಂದು. ಸೊ ಫಾರ್ ಎಕ್ಸಾಂಪಲ್ ಇತ್ತ ಸರ್ನೇ ನಮ್ಮ ನೀರ್ಮಾರ್ಗಡ್ ಸೈಟ್ ಉಂಡು. ಸೊ ಆಲ್ಮೋಸ್ಟ್ ನಮಕ್ ಅಲ್ಪ ಸಾಧಾರಣ ಒಂಜಿ 50 lakhs 60 lakhs ರೇಂಜ್ ದ ಪ್ರೈಸಸ್ ಉಂಡು ಅಲ್ಪ ನಮಕ್. ಸೊ ಪರ್ಸನ್ಸ್ 10 lakhs rupees ಪೂರ ಉಂಡು. ಫಾರ್ ಎಕ್ಸಾಂಪಲ್ ಇತ್ತ ಯಾನೊಂಜಿ ಮಿಡಲ್ ಕ್ಲಾಸ್ ಯಾನೊಂಜಿ ಅಲ್ಪ ಜಾಗದ ಎಪ್ಪೋಡು ಒಂದು ಬಂದು ಇತ್ತು ನಂದಾಡ ಯಾನ್ ಸಿನಿಮಾ ತುಯ್ಯ ಯಾನ್ ಟಿಕೆಟ್ ಪದೊಂದು ಮಕ್ಳಿಗೆ ಏನು ಅಪ್ಡೇಟ್ ಮಲ್ತೆ ಐದು ಬೊಕ
ಡೈರೆಕ್ಟ್ ಫೋನ್ ಮಲ್ತೆಯಾನು ಅಪಗ ಎಂಕ್ ದಾದಾಂಡ್ ಅಂತ ಬಂದಾಗ ಎಂಕ್ ಡೈರೆಕ್ಟ್ 10% ಡಿಸ್ಕೌಂಟ್ ಕೊಡ್ಪಣ 5 ಲಕ್ಷ ರೂಪಾಯಿದ ಯಾನ್ ದಾದಾಂಡ್ಲ ಗೆತ್ತೊಂದುಂಡಾಣ ಸ್ಟ್ರೈಟ್ 5 lakhs ಎಂಕ್ಲೆ ಡಿಸ್ಕೌಂಟ್ ಆಂಡ್ ದಟ್ ಈಸ್ ದ ಬಿಗ್ ಥಿಂಗ್ ಒಂಜಿ ಮಿಡಲ್ ಕ್ಲಾಸ್ದಾಗ ಒಂಜಿ 5 ಲಕ್ಷ ಡಿಸ್ಕೌಂಟ್ ತಿಕ್ಕೊಂಡು ಮನನು ಮಲ್ಲ ವಿಷಯ ಸೊ ಎಂಕುಲು ಎಂಚಿನ ಪನ್ಪನ್ನಾಗ ಅಂದು ಹೆಂಗೆ ಗೊತ್ತುಜಿ ದಾದನ್ ಮನ್ನಾಗ ಅರೆಗ್ಲ ಅಂದೆಟೇ ಬಂಗ ಅದು ಹೆಚ್ಚಿನ ದಾದನ್ ಬಟ್ ಈಸ್ ಆಲ್ವೇಸ್ ಜೆಂಟಲ್ ಹಾರ್ಟ್ ಅರ್ನ ಓಪನ್ ಹಾರ್ಟ್ ಸೊ ಇಂದು ನೆತ್ತ ಪ್ರಯೋಜನ ಮಾತೆರ್ಲ ಪಡೆಯೋಡು ಬಂದು ಯಾನೊಂಜಿಗೆ ಏನೊಂದುಲ್ಲ ವಿನಂತಿ ಇಂದು ಆಫರ್ ಉಪ್ಪುನ್ 2 ವಾರ ಮಾತ್ರ ಸಿನಿಮಾ ರಿಲೀಸ್ ಆಯ್ನ 31st ಹಿಡ್ದು ಬೊಕ್ಕ 2 ವಾರ ಉಪ್ಪುನ್ ಸೊ ನಮ್ಮ ಆಯ್ನಾತ್ ಜನಕ್ಲಿಗೆ ಎಂಕುಲ್ದೇನು ಮುಟ್ಟ ಒಂದಿಲ್ಲ ಡೈರೆಕ್ಟ್ 10% ಡಿಸ್ಕೌಂಟ್ ಉಂಡು ಹೂವೇ ರೋಹನ್ ಸರ್ನ ಹೂವೇ ಪ್ರಾಜೆಕ್ಟ್ ನಿಕಲು ದೆತ್ತೊಂದೊಂದಾಣ ಆ್ಯಂಡ್ ಸ್ಪೆಷಲಿ ಮಿಡಲ್ ಕ್ಲಾಸ್ ದಾಖಲು ತುಂಬು ಬರೋಡು ಆ್ಯಂಡ್ ಇನ್ವೆಸ್ಟರ್ಸ್ ಉಪ್ಪೇರು ಮಸ್ತ್ ಜನ ದೋಸ್ ಹು ವಾಂಟ್ ಟು ಇನ್ವೆಸ್ಟ್ ಇನ್ ದ ಸರ್ಸ್ ಪ್ರಾಜೆಕ್ಟ್ ಸೊ ಅಕ್ಲೆಲ್ಲ ವೆಲ್ಕಮ್ ಮಲ್ತೊಂದುಲ್ಲ ಬಟ್ ಸಿನಿಮಾ ಒಂಜಿ ತೂದು ಬರೋಡು ಆಪುಂಡು ನಿಕಲು ಸೊ ಅವಲ ಒಂಜಿ ಎಲ್ಲಿಯ ಕ್ಲಾಸ್ ಇದೆ ನಮ್ಮ ಸೊ ನೆತ್ತ ಒಂಜಿ ಪಾಲ್ ಪಡೆಯೋಡು ಒಂದು ಬಂದು ಯಾನ್ ನಿಕಲ್ಡ ಮಾತಾಡಲ್ಲ ವಿನಂತಿ ಮಲ್ತೊಂದುಲ್ಲ ರೋಹನ್ ಸರ್ ಈ ಸಿನಿಮಾ ಚಿತ್ರ ತಂಡದ ಪರವಾದ ಎಂಕುಲು ಮಸ್ತ್ ಖುಷಿ ಆಗೋದಿಲ್ಲ ಆ್ಯಂಡ್ ಅಭಿನಂದನೆ ಕೊರೊಂದಿಲ್ಲ ಇರೆಗೆ ದಯಗನ್ ಬಂದಾಗ ಸಿನಿಮಾ ತೂಪಿನ ಒಂಜಿ ಎಂಟರ್ಟೈನ್ಮೆಂಟ್ ಆಂಡ್ ಐತ ಒಟ್ಟು ಮಿಡಲ್ ಕ್ಲಾಸ್ ದಾಕ್ಲೆಗೆ ಒಂಜಿ ಚಾರಿಟಿ ಇಂದಿಯ ಪನೊಲಿ ದಯಪಣ ಆ ಒಂಜಿ ಮಲ್ಲ ಅಮೌಂಟ್ ದಾದ ಉಂಡು ಅಕ್ಲೆ ಮಸ್ತ್ ಸೇವಿಂಗ್ಸ್ ಆಪುಂಡು ಸೊ ಬೊಕ್ಕ ಅಕ್ಲೆಗೆ ಒಂಜಿ ಮೋಟಿವೇಟ್ ಆಪುಂಡು ಒಂಜಿ ಎದುರು ಬತ್ತದು ಒಂಜಿ ಅಕ್ಲ ಕನಸ್ದ ಇಲ್ಲ ಅದನ್ನೆಲ್ಲ ಪರ್ಚೇಸ್ ಮಲ್ಪರ ಆ್ಯಂಡ್ ಆನಂದ್ ಸರ್ಲ ಮಂಡ್ರಿ ನಮ್ಮ ಮಲ್ಲ ವಿಷಯ ನೆಕ್ ಮಸ್ತ್ ನಮ್ಮ ಸಪೋರ್ಟ್ ಮಲ್ಪೋಡು ಆಪುಂಡು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ರಾಜ್ ಸೌಂಡ್ಸ್ ಇವ್ರು ನಂಗೆ ಸರ್ಪ್ರೈಸ್ ಫೇಸ್ ಇತ್ತನತ್ತ ಅಂಚನೆ ಒಂಜಿ ಸರ್ಪ್ರೈಸ್ ಫೇಸ್ ನೆಟ್ಲ ಉಂಡು ಅದಕ್ಕೆ ಅವು 12 ಸರ್ಪ್ರೈಸ್ ಆಪುಜಿನ ಆಪುನೆ ಕಾತೆ ಸರ್ಪ್ರೈಸ್ ಉಂಡು ನನಗೆ ಅವು ಗೊತ್ತಿಜ್ಜಿ ಸರ್ ಓಕೆ ಆ ಹೇಳೇದು ನಮ್ಮ ಪನ್ನಡ ಬುರ್ಚ ಮನ್ಪಿನ ಭಾರಿ ವಿಷಯ ಇಡುಲ್ಲ ನಮ್ಮ ಬಟ್ ಎನಿವೇಸ್ ಆ್ಯಂಡ್ ಡೈರೆಕ್ಷನ್ ಮಲ್ತೊಂದುಲ್ಲೆ ಸರ್ ಈತ್ ಪನ್ನಡ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಹೈ ಕ್ಲಾಸ್ ಟಚ್ ಕೊರೊಂದುಲ್ಲ ನೆಕ್ಸ್ಟ್ ತುಳು ಚಿತ್ರರಂಗದ ಅದನ್ನ ಟಚ್ ಕೊರ್ಪಿನಟ್ಟುಲ್ಲ ಬೇರೆ ಟಚ್ ಉಂಡು ಹೆಂಗಲ್ಲ ಇದ್ರ ಬಗ್ಗೆ ಗೊತ್ತಿದ್ದೆ ಸರ್ಗೆ ನಾನು ಫಸ್ಟಿಗೆ ಬಂತೆ ದಯಪನ್ನಾಗ ನಮ್ಮ ತುಳುಟೊಂಜಿ ನಮ್ಮ ತುಳುವೇರೊಂಜಿ ಭಾರಿ ವಿಶೇಷ ದಾದಾನ್ ಬನ್ನಾಗ ಒಂಜಿ ಯಾನೊಂಜಿ ದಾದಾನ್ ಒಂಜಿ ಸ್ಟಾಲ್ ಓಪನ್ ಮಲ್ತೇಣ ಬರೀಟ್ ರಾಹುಲ್ ಅವೆಂದು ನನೊಂಜಿ ಸ್ಟಾಲ್ ಅಂಚೆನೆ ಓಪನ್ ಮಲ್ತು ದೀಪೇರ ಅಂಚೆ ಎಂಕ್ಲೆಜ್ಜಿ ಅರೆಗ್ಲೆಜ್ಜಿ ಅಂಚೆ ಅದು ಹೋಗು ಸೊ ಯಾನಡೆ ಸುರುಕೆ ಬಂತೆ ಸರ್ ಇರೇನು ಯಾನ್ ಬಂಗಾಡ್ ಪಾಡೋಜಿ ಬಂದು ಈ ಸಿನಿಮಾ ದಾಯ ಯಾರು ಮಲ್ದೇರನ್ನು ಬಂದಾಗ ನಿಕ್ಲಿಗೆ ಸಿನಿಮಾ ತೂಂಡ ಗೊತ್ತಾವು ಅವು ಒಂಜಿ ಮಲ್ಲ ರೀಸನ್ ಉಂಟು ಐದು ಬೊಕ್ಕ ಏರ್ಪಟ ಏರ್ಲ ಒಂಜಿ ಸಿನಿಮಾದಾಗಲು ಬರ್ತದ ಪ್ರೆಸೆಂಟರ್ ಅತ್ ಆತ್ಮಲ್ಲ ಜವಾಬ್ದಾರಿ ಅವರಿಗೆ ಗೆತ್ತೊಂದುಂಡ ಆ ಸಿನಿಮಾದ ಬಗ್ಗೆ ಗೊತ್ತಿಜ್ಜಂದೆ ಅವೇನು ತೂವಂದೆ ಏರ್ಲ ಗೆತ್ತೊಂದಿರು ಸೊ ಅಂಚಾದ ಆ ಒಂಜಿ ಕಾನ್ಫಿಡೆನ್ಸ್ ಏಪ ಚಿತ್ರ ಮಲ್ಪುನಕ್ಲೆಗೆ ಉಪ್ಪುಡ ಈರು ದುಂಬೆ ಆಯ್ತ ಕತೆ ಪನೋಡು ದುಂಬೆ ಆಯ್ತ ಅಪ್ಡೇಷನ್ ಕೊರಡು ಐದು ಬೊಕ್ಕ ಆಯ್ತ ಐನ್ ತೋಜಾವಡಿ ಎಳೆ ಅದು ಸೊ ಮಸ್ತ್ ಬೇಲೆ ಉಂಡೈ ಅವು ಆದ ಬೊಕ್ಕ ಎಂಗ್ಲೆಗ್ ಯುವೈದ ಪ್ರೆಸೆಂಟರ್ಲ ಅಂಚೆನೈನಿ ರೋಹನ್ ಸರ್ಲ ಅಂಚೆನೈನಿ ಮಸ್ತ್ ಆರು ಆಯ್ತ ಬ್ಯಾಕಡ್ ಕೇಂದೇರು ಅನಲೈಸ್ ಮಲ್ದೇರು ತೂತೇರು ವಾ ಟೀಮ್ ಇಂದು ತೂತೇರು ಸೊ ಅಂಚಾದ ಅರ್ನಲ್ಲ ಒಂಜಿ ಪ್ಲಾನಿಂಗ್ ಉಂಡು ನೆತ್ತ ಅಂಚ ಸೊ ಈತು ಮಲ್ಲ ಪ್ರಾಜೆಕ್ಟ್ಸ್ ಪೂರ ಆರು ಕಟ್ಟುವೇರು ಈತ್ ಪೂರ ಬಿಲ್ಡಿಂಗ್ ಪೂರ ಕಟ್ಟುವೇರು ಸೊ ಆರ್ನ ಈಸ್ ಅ ಮಾಸ್ಟರ್ ಇನ್ ದಟ್ ದಾಲ ಎಂಕುಲು ಪಾತೆರ ದಾಲ ಬುರ್ದು ಓದಿತ್ತಿನ ಪಾಯಿಂಟ್ ಇತ್ತಿನ ನಡ ಕೇನಲ್ ದಾಲ ಎಂಚಿನ ಇತ್ತಿನಲ್ಲ ಬೊಕ ಎಂಕಲ ಮೂವಿಡ್ ಆಕ್ಟರ್ಸ್ನ ಕುಲ್ಲ ಉಲ್ಲೇರು ಮತ್ತು ದಿಗ್ಗಜರು ಉಲ್ಲೇರು ಸೊ ನಾಟಕ ಶೂಟಿಂಗ್ ಈ ಗಡಿಬಿಡಿ ಇತ್ತಿನ ಹಿಡ್ದಾದ್ರೆ ಅಕ್ಲೆಗ್ಲ ಪ್ರೆಸ್ ಮೀಟಿಗೆ ಬರ್ತದೆ ಜಾಯ್ನ್ ಆಯ್ಯಾರ ಆಯ್ಜಿ ಬಟ್ ಎಲ್ಲ 31st ದಾದ ಉಂಡ ಸೊ ಆನಿ ಮತ್ತು ಆಕ್ಟರ್ಸ್ನ ಅಕ್ಲೆ ನಮ್ಮ ಬರ್ಪೇರು ಬಟ್ ಅಕ್ಲೆಗ್ಲ ಒಂಚೂರು ಆಪುಂಡು ಬನ ವಿನೀತ್ ರಾಹುಲ್ ಅಕ್ಲ ಟೀಮ್ ಅದು ಅಕ್ಲ ಮಸ್ತ್ ಮಲ್ಲ ಟೀಮ್ ಉಂಟು ತೊಂದರೆ ಅಕ್ಲೆ ಮಲ್ತ ಪೋಪೇರು ಎಂಕುಲ್ ಬೊಕ ಜಾಯ್ನ್ ಆಂಡ ಆಚೆ ಎಂಕುಲು ಏಪಲ್ ಅಕ್ಲೆ ಲೆಪ್ಪುವ ಸೊ ಅಕ್ಲ ಪ್ರೆಷರ್ ಟೈಮ್ ಅಕ್ಲೆಗೆ ಬರಿಯಾರ ಆಪುಜಿ ಬಟ್ ಸ್ಟಿಲ್ ಎಂಗ್ಲೆಗೆ ಅರ್ಥ ಆಪು ಬಟ್ ಏಪಲ್ ಎಂಗ್ಲೆ ಕಾಲ್ ಮಲ್ತದ್ದು ಆ ಸಪೋರ್ಟ್ ನಕುಲ್ ಕೊರೊಂದು ಉಪ್ಪೇರು ನಮ್ಮ ಮಾತ ಆಕ್ಟರ್ಸ್ ನಕುಲ್ಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾದ ಮುಖಾಂತರ ನಿಖಲ ತುಳು ಚಿತ್ರರಂಗದ ಮೂಜಿ ರೆಕಾರ್ಡ್ಸ್ ಸ್ವಲ್ಪ ಬಿದ್ದಿರ್ತಾರೆ ಸೊ ಕ್ಯಾನ್ ಯು ಪ್ಲೀಸ್ ಅವೈಲಬರೇಟ್ ಮೂಜಿ ರೆಕಾರ್ಡ್ ನಂಗೆ ಒಂಜಿ ಉಪ್ಪುನು ಫಸ್ಟ್ ರೆಕಾರ್ಡೇ ನಮ್ಮ ರೋಹನ್ ಸರ್ ನಂಗೆ ಜಾಯಿನ್ ಆತಿನ ದಿಸ್ ಇಸ್ ಒನ್ ಆಫ್ ದ ರೆಕಾರ್ಡ್ ರಡ್ನೇ ರೆಕಾರ್ಡ್ ದಾದ ಪಂಡ UAD ಒಂಜೇ ದಿನಟ್ಟು 14 ಪ್ರೀಮಿಯರ್ ಶೋ ಮಲ್ತಿನ ಒನ್ ಮೋರ್ ರೆಕಾರ್ಡ್ ನಾನು ನೆಕ್ಸ್ಟ್ ದ ರೆಕಾರ್ಡ್ ಬ್ರೇಕ್ ಅವು ನಿಖುಲ್ ಮಲ್ಪ ಅವಡು ನಮ್ಮಡ ಆತೆ ದ್ಯಾಟ್ ಇಸ್ ದ ಕಲೆಕ್ಷನ್ ಈತ್ ನೇಟ ಬರಂದಿನ ಕಲೆಕ್ಷನ್ ನಿಖಿಲ್ ಹಿಡ್ದು ಬರೋಡು ನಂಗೆ ಕಲೆಕ್ಷನ್ ವಿಷಯ ಬರ್ತದ
ಎಂಕ್ ತಿಕ್ಕಿನ ಮಾಹಿತಿ ಪ್ರಕಾರ ದಿಸ್ ಇಸ್ ದ ಸೆಕೆಂಡ್ ತುಳು ಫಿಲ್ಮ್ ದಟ್ಸ್ ಬೀಯಿಂಗ್ ಡನ್ ಇನ್ ಅ ಹೈ ಬಜೆಟ್. ಇಟ್ಸ್ ಆಫ್ ಕೋರ್ಸ್ ಆಲ್ಮೋಸ್ಟ್ 1.5 crore rupees. It's not a small budget. Yes, yes. Actually, Tulu cinema malpodu bandana minimum upcoming cinema makers are newcomer makers are they'll be going for just for 30 to 40 lakhs max to max. But whereas here you have got for 1.5 crores. Do you think it's going to recover? ಸರ್ ದ ಥಿಂಗ್ ಈಸ್ ದಾದ ಪನ್ನಂಡ ತುಳುತ ಜನಕ್ಲೆಗೆ ನಮಗೆ ಎಡ್ಡೆ ಸಿನಿಮಾ ಮಲ್ತಂಡ ಅಕುಲ್ ಥಿಯೇಟರ್ಗೆ ಬರ್ಪೇರು ಇದು ಥಿಯೇಟರ್ ಕಲ್ಚರ್ ಮೆಲಾನೆ ನಶಿಸ್ಕೊಂಡುಂಡು ನಂಗೆ ದಯಪಂಡ OTT ಪ್ಲಾಟ್ಫಾರ್ಮ್ಸ್ಲುಲ್ಲ ಅಥವಾ ಟೆಲಿಗ್ರಾಮ್ ಮೇಜರ್ ಟೆಲಿಗ್ರಾಮ್ಸ್ ಇಟ್ಟು ಬರ್ಕೊಂಡು OTT ಪ್ಲಾಟ್ಫಾರ್ಮ್ಸ್ಲುಲ್ಲ ಬಟ್ ಅಗೇನ್ ಮುಕುಲು ನೇನು ಪೂರ ಬುರ್ದು ಯಾನ್ ಥಿಯೇಟರ್ಗೆ ಹೊರಡುಂದು ಪನ್ನಗ ಐಟ್ ಅಂಚಿನ ಕ್ವಾಲಿಟಿ ನಮ್ಮ ತೋಜಾವಡಾಪುಂಡು ಐಟ್ ಅಂಚಿನ ಒಂದು ವಿಷಯ ನಮ್ಮ ತೋಜಾವಡಾಪುಂಡು ಐಕ್ ಆತ ಎಕ್ಸ್ಪೆನ್ಸ್ ಆಪುಂಡು ಪ್ಲಸ್ ಆ ಎಕ್ಸ್ಪೆನ್ಸ್ ನಂಗೆ ಆರಾಮ್ಸೆ ಆ ಕಲೆಕ್ಷನ್ ರಿಟರ್ನ್ ದೆಪ್ಪುಲಿ ಸರ್. ಫಾರ್ ಎಕ್ಸಾಂಪಲ್ ಈತನೇಟ ನಂಗೆ ಫುಡ್ ಫಾಲ್ ಬೈದಿನಿ ರಾದುಂಡುದುಲೆ ಥಿಯೇಟರ್ಸ್ ನಮ್ಮ ಏತ್ ಜನ ಬೈದೇರು ನಂಗೆ ಥಿಯೇಟರ್ಗೆ ಪಂಪಿನ ಫುಡ್ ಫಾಲ್ ಕೌಂಟ್ ಉಂಡು ನಂಗೆ ಹೈಯೆಸ್ಟ್ ಈಸ್ 5.5 lakhs 5.5 lakhs ಮಾತ್ರ ಬೈದಿನಿ ಐಟ್ ಏತೋ ರಿಪೀಟೆಡ್ ಆಡಿಯನ್ಸ್ ಉಪ್ಪಿರು. ಸೊ ಆಮೇಲೆ ನೀರು ಡಿಸ್ಟಿಲ್ ಮಲ್ತಾರನ್ನಾಂಡ ಸಮ್ವೇರ್ ಅರೌಂಡ್ ಮ್ಯಾಕ್ಸ್ ಟು ಮ್ಯಾಕ್ಸ್ 3.5 lakhs ಜನ ಮಾತ್ರ ಬೈದಿನಿ. ರೆಸ್ಟ್ ಆಫ್ ದೆಮ್ ಆರ್ ರಿಪೀಟೆಡ್ ಆಡಿಯನ್ಸ್. ಅಂಡ್ ಇಡೀ ದಕ್ಷಿಣ ಕನ್ನಡ ಉಪ್ಪಿನಂಚಿನ ಪಾಪ್ಯುಲೇಷನ್ 20 lakhs ಸರ್. ಆಯ್ತಾ ಅರ್ಧ 20 lakhs ಬರ್ತಾರೆ ಸರ್. ಅರ್ಧ ಜನ ದಕ್ಷಿಣ ಕನ್ನಡ ಇಂಕುಲ್ ಪುತ್ತೂರು ಅವ್ರು ಪೂರ ರಿಲೀಸ್ ಬಂತು ಉಡುಪಿ ಪೂರ ಉಂಟು ಬಟ್ ದಕ್ಷಿಣ ಕನ್ನಡ ಪಾಪ್ಯುಲೇಷನ್ 20 lakhs ಉಂಟು. ಆಯ್ತಾ ಅರ್ಧ ಜನ ಬರ್ತಾರಲ್ಲ ಸರ್. 1.5 ಕೋಟಿ ದೆಪ್ಪನ ಮಲ್ಲ ವಿಷಯ ಅತ್ತೆ ನಂಗೆ ಈ ಕಲ್ಚರ್ ರಿಟರ್ನ್ ಕನ್ನಡ ಪಂಪಿನ ಆಸೆ ಉಪ್ಪು ಜನಕ್ಕಳು ಬರಡು ಕೂಡ ಥಿಯೇಟರ್ ಬರಡು ಒಟ್ಟಿಗೂ ಒಂದು ತೆಲ್ಪಡು ನಂಗೆ ಬೇರೆ ಬೇಸರ ಉಪ್ಪು ನಾನು ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಲಿಗೆ ಒಂದುವೇ ಜಂಜಾಟನೇ ಉಪ್ಪು ಆಯ್ತಾ ನಡು ಒಂದು 2 ಗಂಟೆ ಜಾಲಿ ಮಲ್ಪ ಅದು ಬರ್ಪ ನಮ್ಮ. ಸೊ ದಿಸ್ ಇಸ್ ದ ರಿಕ್ವೆಸ್ಟ್. 1.5 ಈತ ರಿಕವರ್ ಅಂడి ಎಂಗ್ಲು ಟೀಮ್ ಡಿಸ್ಕಸ್ ಮಲ್ದಿತ್ತ ನಮ್ಮಂದೇನು ಪನೋಡ ಬರ್ಚ ನಾನು ಆಲ್ರೆಡಿ ಎಂಗ್ಲು UAE ಪ್ರೀಮಿಯರ್ ಅನ್ನಗೆ ಎಂಗ್ಲು ಒಂಜಿ ಪೋಸ್ಟ್ ಬಿಡ್ತಾ ಆ್ಯಂಡ್ ಐಡ್ ಬೊಕ್ಕ ಎಂಗ್ಲು ಕಾತೊಂದಿತ್ತ ಮುಲ್ಪ ನಮಕ್ ದಾದಾಂಡ್ಲ ಆಪುಣ ಇಂಚಿನ ದಾದಾನ್ ಮನ. ಸೊ ಎಂಕಲ್ನ ಲೆಕ್ಕಡ್ ನಮ್ಮ ಪ್ರೀ ಸೇಲ್ಸ್ ದಾದ ಪನ್ಪನ ಈ ಸಿನಿಮಾದ. ಸೊ ಫಸ್ಟ್ ಟೈಮ್ ನಮಗೆ ಓಪನ್ ಆಯ್ನಿ ನಮ್ಮ ಪಿದಾಯ ಬದದ ಸಿನಿಮಾ ತೋಜಾದ నేను ಪ್ರೀ ಸೇಲ್ಸ್ ಎಂಗ್ಲು ಮಲ್ದ. ಸೊ ಒಟ್ಟಿಗೆ ಎಂಗ್ಲಿಗೆ ನೆಟ್ ಅಮೌಂಟ್ ದಾದ ಬರ್ಗುಣ. ಸೊ ಇಡೇ ಮುಟ್ಟ 55 lakhs rupees ಬರ್ತಂದು ಒಂಜಿ ತುಳು ಸಿನಿಮಾಗ ರಿಲೀಸ್ ಆಪಿನಡ್ ತುಂಬೆ ಒಂಜಿ ಮಲ್ಲ ಬೂಸ್ಟ್ ಒಂದು ಪನಿಯರೆ అని ಇಷ್ಟ ಮಲ್ಪ. ಥ್ಯಾಂಕ್ ಯು ವೆರಿ ಮಚ್ ಫಾರ್ ಬೀಯಿಂಗ್ ಸೋ ಹಾನೆಸ್ಟ್. ಯಾ ಅಂದ್ ಇದು ಹೆಂಗೆ ಪನೋಡ್ ಒಂದು ಇತ್ತನ್ ಬಟ್ ಎಂಕ್ಲೆಗೆ ಅವು ಎಂಕಲ್ನ ಪ್ರಿಪೇರ್ ಮಂಡೇಡ್ ಅವು ಇಜ್ಜಿ ಬಂಡ ಎಂಕಲ್ ಒಂದು ಇದು ಮಲ್ತಾನೆ ಎಂಕ್ಲೆ ನನ ಮಲ್ಲ ಮಟ್ಟಿಡು ಪೋಯಾರ ಉಂಟು. ಆ್ಯಂಡ್ ಪ್ರತಿ ಒರಿಯರ್ಲ ಏರು ಮುಲ್ಪ ಕುಲ್ದಿರಲ್ಲ ಅಕಲ್ನ ಪ್ರೊಡ್ಯೂಸರ್ನ ಜವಾಬ್ದಾರಿ ಎನ್ನ ರಾಹುಲ್ನ ಮಿತ್ತುಂಟು. ಸೊ ದಯಪನ್ನಾಗ ಎಂಕ್ಲೆಗೆ ನನ್ನ ಸಿನಿಮಾ ಮಲ್ಪೋಡು ಏರೆಲ್ಲ ಎಂಕ್ಲೇನು ಒಂದು ಸಿನಿಮಾ ಮಲ್ತದ ಅಕ್ಲೇನು ಬಂಗಡ್ ಪಾಡ್ರೆ ನಮಗೆ ಇಷ್ಟ ಹೆಚ್ಚು ನಮ್ಮ ಪ್ರಯತ್ನ ಹಾರ್ಡ್ ವರ್ಕ್ ಅಂತೂ ಡೆಫಿನೆಟ್ಲಿ ಎಂಕಲ್ ಮಲ್ಪುವ. ಆ್ಯಂಡ್ ಈ ನೆಟ್ಟಿಡು ಎಂಕಲು ಒಂದು ಎಲ್ಲಿಯ ಹೆಜ್ಜೆ ದಾದ ದಿಯನ ಐಕೆ ಎಂಕ್ಲೆಗೆ ಎಂಕ್ಲು ದುಂಬುಡು ಮಲ್ದಿನ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಪಿಕ್ಚರ್ ದಾದ ಉಂಡ ಅವು ಗೊತ್ತಿಜ್ಜಂದ ಎಂಕ್ಲೆಗೆ ಹೆಲ್ಪ್ ಮಲ್ತೊಂದು ಪೋಂಡು ಈ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾಗೆ ಅಂಚ ಅದು ಆಂಡ್ ದೇವರದ ಎಂಡನ ತೋಡ್ದ ಅದು ಹೆಚ್ಚಿನ. ಸೊ ವಿಜಯ್ ವಿನೀತ್ ನಾನು ಪಾಸ್ಟ್ 12 ವರ್ಷ ಇತ್ತು ಒಂದಿಲ್ಲ. ಯು ಸ್ಟಾರ್ಟೆಡ್ ಯುವರ್ ಕೆರಿಯರ್ ಫ್ರಮ್ ವಿಜಯ್ TV ಆ್ಯಂಕರ್ ರೈಟ್ ಫ್ರಮ್ 500 rupees ಫ್ರಮ್ ದ ಡೇ ಒನ್. ಸೊ ವಾಟ್ಸ್ ಯರ್ ಪೇಮೆಂಟ್ ನಾವು ಇತ ಮೂಲ ನಮ್ಮ ತುಳುಟು ಏರ್ಲ ಪಿಕ್ಚರ್ ಇಂಚ ಲೆಪ್ಪುಜೇರು ಬಲ್ಲ ನೀ ಕೊಂಚ ಪಿಕ್ಚರ್ಗೆ ಬರ್ಬೇ ಅಂದ ನಮ್ಮನೆ ಮಲ್ತೊಂಬೋಡು ನಮಕ್ ಎಂಚ ಬೋಡು ಅಂಚ. ಸೊ ಅಂಚ ಅದು ಅವು ಕಲ್ಚರ್ ಇಜ್ಜಿ ಇತ್ತ ನಮ್ಮ ಪ್ರೊಡಕ್ಷನ್ ಹೌಸ್ ನಮ್ಮ ಮಲ್ತೊಂಬೋಬಿನ ಅಂಚ ದಾಲ ಲಾಸ್ಟ್ಗೆ ಕೊರ್ದು ದಾಲ ಒರಿಂಡ ಅವು ನಮ್ಮ ರವೀಂದ್ರ ಒನ್ ಆಫ್ ದ ಕೋ ಪ್ರೊಡ್ಯೂಸರ್ ಹಾಂ ಅಂದು ಎಂಕ್ಲೈಟು ಎಂಕ್ಲ ಟೀಮ್ ಎಂಕಲ್ನ ಅಂಚ ಅಕಲ್ ದಾಲ ಒರಿಂಡ ಎಂಕೆ ಕೊರಪೇರು ದಾಲ ಚೂರು. ಸೊ ವಿಜಯ್ ವಿನೀತ್ ಬಕ್ಕ ಐ ಮೀನ್ ದಿಸ್ X number of combination cinema. So how do you feel this moment? ನಮ್ಮ ದುಂಬುರ್ದ್ಲಿಂಚ ವಿಜೆ ಆದುಪ್ಪುನಗಲ ಆವಡ ಅತ್ತು ನಮ್ಮ ಹೋಸ್ಟ್ ಆದುಪ್ಪುನಗಲ ಆವಡೆ ಒಂದೇ ಸ್ಟೇಜ್ ರಡ್ಜನ್ ಒಟ್ಟಿಗೆ ಹೋಸ್ಟ್ ಮಲ್ತು ಅಂತ ನಮ್ಮ ಪ್ರಿಪೇರೆ ಮಲ್ಪ ಅಂದ ಒಂಜಿ ರ್ಯಾಂಡಮ್ಲಿ ಒಂಜಿ ಸ್ಟೇಜಿಗೆ ಯಾನ್ಲ ಆರ್ಲ ಪೋಂಡು ಒಂಜಿ 3 ಗಂಟೆ ಆರಾಮ್ಸೆ ಪಾತಿರುವ ಐಟ್ ಓಲ್ಲ ಯಾನ್ಲ ಆರ್ಲ ಪಾತಿರ್ನಿಟ್ಟು ಕ್ರಾಸ್ ಓವರ್ಸ್ಲ ಆಪುಜ ನಮ್ಮ ಆತ್ ಆರಾಮ್ಸೆ ನಮ್ಮ ಕೋಆರ್ಡಿನೇಷನ್ ಉಂಟು. ಸೊ ದಿಸ್ ಇಸ್ ಬೀನ್ ಪ್ರಾಕ್ಟೀಸ್ ಆಫ್ ಆಲ್ಮೋಸ್ಟ್ 15 years 15 ವರ್ಷದ ಈ ಕೆಮಿಸ್ಟ್ರಿ ಉಂಟು ನನಗೆ. ಸೊ ನಾನು ದುಂಬಗಲ ಇಂಚೆನೆ ಉಪ್ಪುಂಡು ಈ ಕೆಮಿಸ್ಟ್ರಿ. ಥ್ಯಾಂಕ್ಸ್ a lot. ಓಕೆ ಸೊ ಫೈನಲಿ ಧನ್ಯವಾದ ಕೊರ್ಬಿನಂಚಿನ ಪೊರ್ತು ಐದು ದುಂಬು ಎಲ್ಲಂಜಿ 31st ಒಂಜಿ ಬಾರಿ ಮಲ್ಲ ದಿನ ದಾದಾನ್ ಪನ್ನಗ ನಮ್ಮ ಸಿನಿಮಾ ರಿಲೀಸ್ ಐತ ಒಟ್ಟುಗು ನನೊಂಜಿ ಮಲ್ಲ ಒಂಜಿ ದಾದ ಪನ್ಪುಂಡು ಒಂಜಿ
ದಿನಾವು ಎಂಕ್ಲೆಗೆ ಮಾತಾಡಿಲ್ಲ ಆ್ಯಂಡ್ ನಿಕ್ಲೆ ಗೊತ್ತಿದ್ದಿಲ್ಲ కానీ ಎಂಕ್ಲ ಸಿನಿಮಾ ಒಂಜಿ ವಾರ ಪೋಸ್ಟ್ಪೋನ್ ಆಂಡ್ 24ಗೆ ಇತ್ತು ಎಂಗ್ಲು 31ಗೆ ಬಾಡ್ಯ ಐಕ್ಲ ಒಂಜಿ ಮಲ್ಲ ರೀಸನ್ ಉಂಡು ಅದಾದ ಅಂದ್ರೆ ಎಲ್ಲ 31ಗೆ ಎಂಗ್ಲು ಕೊರ್ಪ ಸೊ ಅಂಚಾದ ಇತ್ತೆ ರೋಹನ್ ಸರ್ ನಿಕ್ಲೆ ಮಾತೆರೆಲ್ಲ ಆ ಪ್ರೋಗ್ರಾಮಿಗೆ ಇನ್ವೈಟ್ ಮಲ್ಪೇರು ಸೊ 31ಗೆ ನಮ್ಮ ಗ್ರ್ಯಾಂಡ್ ರಿಲೀಸ್ ಉಂಡು ಆನಿ ನಿಕ್ಲು ಬರೋಡು ಒಂದು ಬಂದು ಮಾತಿರ್ಲ ನಮ್ಮ ಪತ್ರಿಕಾ ಮಾಧ್ಯಮದ ಮಿತ್ರರೇ 31 ವರ್ಮ ಗಂಟೆಗೆ ಉದಪನ ಉಂಡು ಭಾರತ್ ಸಿನಿಮಾ ಹಾಲ್ಡು ವರ್ಮ ಗಂಟೆಗೆ ಮಾತೆಲ್ಲ ಬರೋಡು ಪ್ರೀತಿದಿದ್ದು ಬರೋಡು ನಮ್ಮ ಮೂವಿನ ಗೆಂದಾದ ಕೊರೋಡು ಬಂದು ಕೇಳೊಂದಿಲ್ಲ ಥ್ಯಾಂಕ್ ಯು ಯಾನ್ ಆವಡು ವಿನೀತ ಆವಡು 2 ಜನಲ ಹೋಸ್ಟ್ ನಕುಲೆ ಅವರ ಮೈಕ್ ಫತ್ತೆಡ ಬೊಕ ಪಾತ್ರನ ಬುಡುಪಿನ ಬಾರಿ ಕಮ್ಮಿ ಸೊ ದಾಲ ಒರೆದಿಜಿ ಎಕ್ಸ್ಟ್ರಾ ನನಗೆ ಗೊತ್ತು ಪುಣ್ಣಿಕ್ಲೆಗೆ ಸಿನಿಮಾ 31 ತಾರೀಕಿಗೆ ರಿಲೀಸ್ ಆಯರುಂಡು ಅಂಚೆನೆ 7 ತಾರೀಕಿಗೆ ಫೆಬ್ರವರಿ 7 ತಾರೀಕಿಗೆ UAID ರೆಗ್ಯುಲರ್ ಶೋಸ್ ಆಯರುಂಡು ಆಯ್ತು ಒಟ್ಟಿಗೆ 2ನೇ ತಾರೀಕಿಗೆ ಫೆಬ್ರವರಿ 2ನೇ ತಾರೀಕಿಗೆ USA ಬೊಕ ಕೆನಡಡ್ಲ ರಿಲೀಸ್ ಆಯರುಂಡು ಈ ವಿಷಯಲೇನೆ ನಿಕ್ಲೆ ಗೊತ್ತು ಪುನು ದಾದಾಪನಂಡ ನಮ್ಮ ಕುಡ್ಲದ ಮೂಲೆ ಮೂಲೆಗೂ ಓಣಿ ವರ್ಕುಡು ಪೂರ ಪಸರಿಸಾವನಂಚಿನ ನೀನು ತೆರಿಪಾವನಂಚಿನ ಬೇಲೆ ಮನ್ಪೆರ ಆಪಿನ ಅವು ನಿಕ್ಲೆಗೆ ಮಾತ್ರ ಆಯ್ಕೆ ಬೋಡಾದು ಸುರೂತ ನಮ್ಮ ಈ ವಿಷಯದಾದನು 31ಕ್ಕೆ ರಿಲೀಸ್ ಆವನು ಪನ್ಪಿನ ನಮ್ಮ ಪ್ರೆಸ್ ಕ್ಲಬ್ ಉಡ್ಲ ಪಂತ ಒಂದು ಒಂಜಿ ಗೆಟ್ ಟುಗೆದರ್ ಸೊ ದಟ್ ನಮ್ಮ UAIದ ನೆತ್ತ ವಿಷಯ ಗೊತ್ತಾವಡು ರಿಲೀಸ್ ಏಪುಂಡು ಒಂದು ಐತೊಟ್ಟಿಗೆ ಕೆನಡದ ನಮ್ಮ ಪ್ರೀಮಿಯರ್ಸ್ ಏಪುಂಡು ಅವಲ ಗೊತ್ತಾವಡು ಬಂದು ಅಂಚೆನೆ ರಿಲೀಸ್ಗೆ ಮಾತೆಲ್ಲ ನಿಕಲು ಮಲ್ಲ ಮಟ್ಟದ ನಂಗೆ ಹೆಲ್ಪ್ ಮಲ್ಪೊಡು ಈ ವಿಷಯನು ಮಾತರ್ನ ಕೆಬಿಕೆ ಎತ್ತಾವಡು ಮಾತರ್ನಲ್ಲ ಕಣ್ಣಿಗೆ ಎತ್ತಾವಡು ಪನ್ಪಿನಂಚಿನ ಒಂಜಿ ಮನವಿ ಅನ್ ಮಾತರ್ನ ಮುಖಾಂತರ ನಿಕ್ಲಟ ಮಲ್ತೊಂದುಲ್ಲ